ಬುಲ್ಲಾಯಕ್ಕೆ ನೋಡು ಎಲ್ಲಿಯಾಗನ ನಿಕಲಿತೆ ನೆಕ್ ಜಾಗೆ ನಾಡೊಂದು ಬತ್ತಿನ ಜನ್ಮನೇ ಜಾಯತೆ ಜಂತು ಕರ್ಮನೇ ಜಾಯತೆ ಐನ ಆನಿಯೇ ಪಂತೆ ಸಂತು ಒಂಜೆ ಮಂಡನೆ ಪಂಡನೆಂಚಿನವು ಅಲ್ಪೊಂಜಿ ಮಲ್ಲ ಇಲ್ಲು ತೋಜುಜಾ ಆರು ನರಮಾನಿ ಎತ್ತು ಅವು ಆರ್ನ ಇಲ್ಲತ್ತು ಆರ್ ನಾವು ಸಮಾಧಿ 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 ಎಡ್ಡ ಕೈ ಮುಗಿ ಸನ್ನಿಧಿ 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 ಸನ್ನಿ ಮೀರಿ ಹೆತ್ತವರಿಗೆ ಪೆರ್ಗುಡೆಯಾದರೂ ಮುದ್ದು ಮುದ್ದು ಈ ಫೆರ್ಗುಡೆ ಅತಿ ಎಲಿ ಅಜ್ಞತ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ ತಸ್ಮಾತ್ ಕಾರುಣ್ಯ ಭಾವೇನ ರಿಕ್ಷ ರಿಕ್ಷ ರಿಕ್ಷ. ಆರು ಈ ಚಳಿನಾನ ಸುರುವಾಂಡ ಆರು ಸಾಧಾರಣ ಮುಲ್ಪ ಕುಳ್ಳುದು ಒಯ್ಪುನಗ ಅಂಪನಟೇಕೇನು ಅಂಚ ಯಾನ್ ಬುಕ್ಕ ದಿಕ್ಕೆಲ್ಗ ನಾಳು ಮುಂಚು ಬಾರ್ದು ಮಂಡೇನ್ ಕುಣದು ಪತ್ತು ಉಲಾಯ್ದ ಕರವಾಡು ಪುಗೆತ್ತು. Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಶರಣು ಶರಣು ಗಜವದನನೆ ಪೊರೆಯೋ ಕರುಣದಿ ಕಿಂಕರನ. ಶರಣು ಶರಣು ಗಜವದನನೆ ಪೊರೆಯೋ ಕರುಣದಿ ಕಿಂಕರನ. ಚರಣನು ತಿಪಿಲಂಬೋದರನಾಗಭರಣನೆ ನಿರತಿನ್ನ. ಚರಣನು ತಿಪಿ ಲಂಬೋದರನಾಗಭರಣನೆ ನಿರತಿನ್ನ. ಆದಿಯಂತ್ಯ ಅನಾದಿ ಪೂಜಿತನೆ ಬಾಧೆಯ ನೀನೀಗೋ. ಆದಿಯಂತ್ಯ ಅನಾದಿ ಪೂಜಿತನೆ ಬಾಧೆಯ ನೀನೀಗೋ. ಮೋದಕ ಹಸ್ತನೆ ಪಾಶಾಂಕುಶಧರ ವೇದವ ನೀನೀಗೋ. ಮೋದಕ ಹಸ್ತನೆ ಪಾಶಾಂಕುಶಧರ ವೇದವ ನೀನೀಗೋ. ಶರಣು ಶರಣು ಗಜವದನನೆ ಪೊರೆಯೋ ಕರುಣದಿ ಕಿಂಕರನ. ಚರಣನು ತಿಪಿಲಂಬೋದರನಾಗಭರಣನೆ ನಿರತಿನ್ನ. ಶರಣೋ ಮಂಗಲ ಪದ ಬುಧ ಪುಳೆ ಭಾಗ್ಯ ಸಿರಿಯಾದ ಸಿಂಗಾರ ಸಿರಿ ಪಳ್ವಿ ನಿಲಿತ. ಆ ಆ ಆ ಮಂಗಲ ಪದವುದ ಬುಳೆ ಭಾಗ್ಯ ಸಿರಿಯಾದ ಸಿಂಗಾರ ಸಿರಿ ಪಲ್ಪೆ ನಿಲಿತು. ಸಿಂಗಾರ ಸಿರಿ ಪಲ್ಪೆ ನಿಲಿತು. ತಿಂಗಳು ದೇವರೇ ಲೋಕದ ಕಲಿದಿಲ್ತಿ. ತಿಂಗಳು ದೇವರೇ ಲೋಕದ ಕಲಿದಿಲ್ದಿ. ಪಂಗೊಲು ದಾಸಿನಿ ಪುಳಿಗೆ. ಆ ಆ ಆ ದೇವರೇ ನರಮ್ಮನೆ ಗುಂಡತಿ ಇಜ್ಜ ಅಂದನಾಗ್ಲಿಗೆ ಇಜ್ಜ ಅಂದ್ ಮಂಡೆ ವೆಚ್ಚ ಇತ್ತನಾಗ್ಲಿಗೆ ಐನ್ ಏರೆಗ್ ಏಪ ಎಂಚ ಕೊರೊಡುಂದು ಗೊತ್ತಿಜ್ಜಿಂದು ವಿಷಯ ವಂಡಂದೆ ಎಂಕ್ ಮಂಗಳ ಬದವುಡು ಮೂಳು ಬೋಡ್ತನಾತ ಎನ್ನ ಅಮ್ಮೇರ್ ನಾಸ್ತಿ ಬದುಕು ಮಾತುಂಡು ಅಂಡೆ ಎಂಕ್ಲು ಜೋಕುಳು ಮೂಜಿ ಜನೊಲ್ಲ ಯಾನೋರು ಇದು ಶನಿ ಬತ್ತನೆ ಒರಿ ಆಣಮಗಿ ಬೊಕ್ಕ ರಡ್ಡು ಪುಂಜೋಕುಳು ಎನ್ನ ಅಮ್ಮೇರೆಗ್ ಆಂಡೆ. ಆರೆಗುಂಡತಿ ಈ ಅಮ್ಮೆ ಅಮ್ಮೆ ವಂಟಿ ಬೊಕ್ಕ ಜೋಕುಲು ಮಾತೆರ್ಲ ಒಂಜಿ ಸಮಾನತೆ ನಿಜ ಮಾತೆರಲ್ಲ ಒಂಜೇ ಲೆಕ್ಕ ತೂವಚ್ಚ ಅತ್ತ ಎನ್ನ ಅಮ್ಮೇರ ಒಂಚೂರು ಪೊಂಜೋಕುಲು ಎನ್ ತುಂಬುಡೆ ಅಂದಂದು ಪೊಂಜೋಕುಲು ಉಂಟ ಇಂದು ಜೀವದ ಗಂಟಾರ್ನ ಅಪ್ಪ ಯಾನ್ ಆನು ಮಗೆ ಎಂಚಿನಿ ಬೊಕ್ಕ ವಂಚಿನ ಬಾತೆರಡು ಅಲ್ಲಿ ಭಾಗ್ಯಲಕ್ಷ್ಮಿ ಬಲ್ಮಾಲಕ್ಷ್ಮಿ ಯಾನರಿ ದರಿದ್ರವತನಿ ಅಂಚತ್ಯ ವಂಚನೆ ಎಂಜಿನ ಆಂಜೋಕ್ಲಡ ಅಪ್ಪೆಗೆ ಮೋಕೆ ಪೊಂಜೋಕ್ಲಡ ಅಮ್ಮೆರೆಗೆ ಮೋಕೆ ಅಪ್ಪೆ ಮೋಕೆ ಅಲ್ಬೇರೆ ಎನ್ನ ಅಪ್ಪೆನ ಮುಕ್ಕುದಿಂದ ದಾತನರಿಗೆ ಅಂದು ಅತ್ತೆ ಬೋಡ್ತನ ಅದು ಉಂಡು ಎಗ್ಲಿದಲ್ಲ ಬರೆಗ್ಗಲಜ್ಜಿ ದಾಲಜ್ಜಿ ಅನ್ಲೆಕ್ಕ ದಾಲಾತುಜಿ ಆಸ್ತಿ ಬದುಕು ಮಾತಂಡು ನಾಳೆ ಈ ಪ್ರಾಯಗು ಬತ್ತಿ ಬೊಕ್ಕಲ ಐಟ್ ಅರೆ ಕುಲೊಂದ ಇನ್ನು ಯಾನೆ ಅವು ಯಾನೆ ತೂವಣ್ಣು ಅವು ನಿನ್ನ ಕೈಟುಕೊಂಡ ಅಂಚಾವು ನಿನ್ನ ದಾದ ನೆಂಚಿನ ನೋಡು ಜೋಕುಲು ಪ್ರಾಯಗು ಬಣ್ಣಾಗ ಅಮ್ಮೆ ಐನಾರು ಮಲ್ಪೊಡೈನ ಬೇಲೆ ದಾದ ಜೋಕುಲೆಗುಂತ ಜವಾಬ್ದಾರಿ ಕೊರ್ಪುನು ಆ ಇನ್ನು ಅಕ್ಲಕ್ಲೆಗ್ ಒಂಜಿ ಆಸ್ತಿ ಬದುಕುನು ಪಾಲು ಮಲ್ಪುನು ಇತ್ತ ಮೂರು ಜನ ಜೋಕುಲುಲ್ಲನ ಅಂದ್ ಆ ಮೂಜಿ ಜೋಕುಲುಲ್ಲ ಒಂಜಿ 12 ತಿಂಗಳು 4 ತಿಂಗಳು ಒರಿಯರಿಯ ನಲ್ಪೋದು ಉಂತುನ ಕೊರ್ನೇನು ಪೊರ್ಲುಡು ತಿನ್ಪುಣಿ ಒಂಜಿ ತೆಲ್ತೊಂದು ನಲ್ತೊಂದು ಅಕೇರಿಗೆ ಅಗಲ ಆಯುಷ ಮುಗಿನಾಗ ಅಬ್ಬೋ ಹಾರು ಎಣ್ಣಮ್ಮೇರ ಹಾರು ನಲಿಪುಣ ಬಾಕಿದಾಗಲೇ ನಲಿಪವನು ರಡ್ಲಾಲ್ ಪೇರಾರು ನಾಟಕ ಉಂಡತ್ತೆ ಎನ್ನ ಅಮ್ಮೇರಡ ಕಲ್ಪೊಡು ನಾಟಕ ಓ ಏನ ಅಂದ ಅಂದ ತುಂಬ ನಾಟಕ ಬೋಂದಿತ್ತೇರು ಅಮ್ಮ ಕಲಾವಿದರು ಆರ್ನನಿ ಇರ್ ಏರ್ನ ಈ ಸೇವತಿರು ಏರ್ ನಮ್ಮಿ ಎನ್ನಮ್ಮಿ ಅಮ್ಮ ಕಲಾವಿದೆ ಎಂಕಲ್ನ ಎಂಕಲ್ನಂಜಿ ಕುಟುಂಬ ಕಲಾವಿದೆ ಓ ದೇವರೇ ಏನಂತೂ ಈ ಬೆಟ್ಟುಗಾರಿಗೆ ಹುಷಾರಿದ್ದಂದೆ ಅಪ್ಪನ ಬೇಗ ಅಪ್ಪಗ ನಡಪೇರ ಅಜ್ಜಿ ಐಟೆ ಬುಕ್ಕ ಒಂದು ಕೆಮ್ಮ ಶುರು ಆಪಣಿ ಬೋಡು ನಾಟಕ ಪೊಂಜೋಕುಲು ಬತ್ತಿ ಬೆಟ್ಟದು ಕೂಡ ಅರೆಗು ಪ್ರಾಯ ಕಮ್ಮಿ ಆಪಣೆ ಓ ದೇವರೇ ಅನ್ಕೊಂಡ ಮಗ ಬೇಜಾರು ಅವು ఏంది ಎನ್ನ ಅಕ್ಕನ ಬಾಲೆಗ್ ದನ ಕೆಬಿ ಗುತ್ತಾರ ಇದು ಯಾನು ಜೀವಜ್ಜ ಎನ್ನ ಎನ್ನ ಮರ್ಮಲತ್ತ ಏನಂಟ ಪಂಡ್ರ ಅಪ್ಪುಜಂಜಿ ನಮಗ ನಿನ್ನ ಪರ್ದಿನ ಬಾಲೆಗೊಂಜಿ ಕೆಬಿ ಗುತ್ತಾರ ದಳ ಇತ್ತನ ಕೊರುಂದು ಬೇರೆ ಏನಂಟ ಪಣಂದೆ ಮಿತ್ತ ಕುಳಿಂಜಿದಲ್ಪದ ತೋಟನು ಪೂರ ಮಾಡ್ತೀನಿ ಕಾಲಿ ಕೆಬಿ ಗುತ್ತ ಕೆಬಿ ಗುತ್ತಾರ ಒಂಜಿ ಕಾರಣ ನಾನೈತೆ ಎಲ್ಲಂಜೊಲ್ಲ ಅಲ್ಲಿಗೆ ಮದಿಮೆ ಅವು ಐಕು ಜಾಗ ಮಾರೋಡ ಎಣ್ಣೆನು ಏನಡ ಕೇಂದ್ರ ಅಂತಲ್ಲ ವ್ಯವಸ್ಥೆ ಅನ್ಪುಜ ಅಂಡ್ ಸೈಯಾಡು ಇದು ಒಳ್ಳೆ ಎಲ್ಲ ಮದಿಮ್ಮೆ ಉಂಟು ಅಂಡು ಎನ್ನ ಮರ್ಮಲಿಗೆ ಬೇರೆ ಇಡೀ ಅರ್ಧ ಅರ್ಧ ಆಸ್ತಿ ಮಾರಾಯರಿ ಅವಾಗ ಎಂಕ್ಲಿದ ಎಂಕ್ಲಿದಾದಿಲ್ಲ ಆ ಕೇರಿಗೆ ನಟ್ಟುನ್ನ ಒಂಜಿ ಅರ್ಥ ಕೊಡೈಕ್ ಇಜ್ಜ ಇಜ್ಜಿಂದ ಇಜ್ಜಿ ಮಂಕ ಇತ್ತುನೆ ನಲ್ಲ ಒಂಜಿ ಜೋಕುಲೆ ಪಟ್ಟದ ಕೊರೊಚ್ಚ ಏರು ಒಂಚಿ ಓಳು ಬೇಲೆಗೆ ಒಪ್ಪಣಿ ಬೇಲೆಗೆ ಬೋಂಡಂದೆ ಎನ್ನ ಏನು ಕೆಲ ವಯಸ್ಸೊಂದು ಮತ್ತೆ ಬೇಲೆ ಮಲ್ಪಾವಣಿ ಅಂಡ್ ಇತ್ತ ಇಂಬೇರ್ನ ಪುದಾರಡು ಅವಳ ಜನ್ಲೆ ಕಾತನು ಮಂಗಳ ಪದವತ ಜನ ಅತ್ತ ಆರೆ ಬೋಡ್ತನ ತುಂಡಪ್ಪ ಚುಕು ಆರೆ ನಮ್ಮ ಬೇಲೆ ಎತ್ತುಂಡ ಮುಂದುಂದೆ ಅಂಚಿಗೆ ಎಂಚಿನ ಒಂಜಿ ಗಾದೆ ಉಂಡತ ಖರ್ಚಿದಿಲ್ಲ ಪುರ್ಚಿದಿಲ್ಲ ಎಂದು ಎಂಚಿನಂದು ಏರೇ ಗೊತ್ತು ಮಾತೆಲ್ಲ ಪನ್ಪೆರಂದೆ ಅಲ್ಲ ಮನ್ಪು ಇನಿ ಒಂಜಿ ತೀರ್ಮಾನ ಮಲ್ತೆ ಸೀದಾ ಪೋದು ಯಾನೇಕೆ ನಮ್ಮೆರಡ ದಯವಂಡ ಈತ್ನೇಟ ಆರಾದು ಕೊರ್ಪೆರ ಅಂದ್ ಕಾತೀನಿ ದಯವಂಡ ಎಂಚಿನಲ್ಲ ಒಂಜಿ ಅಮ್ಮೇಂದು ಉಳ್ಳೇರತ್ತ ದಯವಂಡ ಎಲ್ಲ ಊರ್ದಕಲ್ ಪಂಡ್ರ ಅಲ್ಲತಿ I ಅಮ್ಮೇರಡ ಪೆರಂಬಾತೀರಿ I ಆಸ್ತಿ ಒಯ್ತೆ ತೊಂಡಿ ಅಂದು ಕುಂಬೇರ್ ಕೊರ್ಪುಣ ತೋಜ್ಜಿ ಮಣಿಪಂದೊಳ್ಳೆ ಎಲ್ಲ ನಾನು ಬಟ್ಟಾಲು ಮತ್ತೊಂದು ದೇವಸ್ಥಾನ ಓಡವು ಉಣಿಯರೆ ಅಂದ್ ತೂಕ ಎಂಚೆಲ್ಲ ರಡ್ಡೆಡು ನಿಗಂಟು ಮಲ್ಪೊಂದುಲ್ಲೆ ತೂಕ ಅಮ್ಮೇರ್ ನಡಿರೋ ಫೋಟೋ ಮೀದು ಒಂಚಿ ವಿದಾಡ್ನಿ ತಮ್ಮೆರೆಂದು ಲೆತ್ತು ನೀರೇ ನಾನು ಏನು ಮರಳು ಅಯ್ಯ ಮಗೆ ನಾನೇ ಬಾಳೆ ಏತ ಆಯೇ ಒಂತೆ ಸಪುರ ಅಂದು ನಮ್ಮ ಮಗೆ ನಮ್ಮ ನಮ್ಮ ಅಣ್ಣ ಈರೋಡೆ ನಮ್ಮ ಎನ್ನ ಮಗೆ ಆರೆ ಒಂಜಿ ಅಭ್ಯಾಸ ಅಂದು ಪ್ರಾಯ ಆಂಡ ಈಗ ಒಂಚಿರ್ದು ಲೆತ್ತಿರಂದು ಅಂದ ಅಂತೆ ಕೆಬಿ ಇಪೆದ ಮೇಯ್ತು ಅಡೆಗೆ ಪೂರ ಬೊಕ ಮ್ಯಾನ್ ಯಾನ್ ಜಾಸ್ತಿ ಪೇಟೆ ತಿರ್ಗೇರವರ ಕಡ ಪುಡ್ನು ಇಜ್ಜಿ ಊರ್ದಕ್ಲು ಮತ್ತ ಆಯನಂತೆ ಕೋಂಗಿ ಮನ್ಪುಯೆರ್ ಅಂದಂದು ದಾನೆ ಬೇರೆ ದು ಈರ್ನ ಬೈರವಾಗ ಬಲ ಸೇರೆಪ್ಪ ಇನಿ ಅಂದಕ್ಕೆ ಏನು ಪಂಡ ಆಯ್ ತೂನಗ ಕೋಲ್ ಕೋಲ್ ತುರಿದ ಲೆಕ್ಕ ತೋಚಿ ಪಂಡ ಬೈರ ಈರ್ಡ ಅಂದ ಪಂತಿನಂದ ಎಂಚಿನಲ್ಲ ಈರ್ನ ಶಿಶು ಅತ್ತ ಶಿಶು ಅತ್ತ ಈರ್ಡ ಪನ್ಲೆ ಕೊಣಿಂಬೇರಿ ಇಡೀ ಪುತ್ತೂರು ಕುಂಬ್ರಾಟೆ ಪೂರ ಪನೊಂದು ಬಲಿ ಹೊತ್ತದ ಏತಂದು ಮಲ್ಪಾಡು ಆಯನ ಒಂಜಿ ಇತ್ತನ ಮೋಕೆ ಅವು ಬೇತೇನೆ ಐಕ್ಯತೆ ಐಕ್ಯತೆ ಪನ್ಪುಂಡು ಹಿರಿಯಾಕ ಮಾತ ಹೆತ್ತ ತಾಯಿಗೆ ಜೀ ಗುಜ್ಜೆ ಮುದ್ದು ಅವು ಮರಕ್ ಜೀ ಗುಜ್ಜೆ ಮರಟ ಹೆತ್ತವರಿಗೆ ಪೆರ್ಗುಡೆಯಾದರೂ ಮುದ್ದು ಮುದ್ದು ಈ ಫೆರ್ಗುಡೆ ಅತ್ತಿ ಎಲಿ ಏರ್ ಪಂಡು ಸೈಪು ಆಂಡಲ ಅಮ್ಮೇಲೆ ಇರ್ಲೆ ಎಲಿ ಅಪ್ಪಡ ಆಯ ಮಗ ಕಿರಿಕಿರಿ ಚೀರ ಚಿರ್ಕಿರಿ ಆಮೇಲೆ ಉಂಡಾನ ಉಂಡ ನೋಡತ್ತೆ ಉಂಡ ಪೂರ ಹೊರ ಜಾಗೆ ಆಮೆ ದೀಮೆ ಮತ್ತ ಒಂಜಿ ಸವಾರಿ ಮಲ್ಪೋಡು ಖಾಂಡೆ ಗೊರ ಬಯ್ಯ ಗೊರ ಬಯ್ಯ ಬಲ್ಪ ಬೋತಾನ ಬೋತಾನ ದೌಲ ಆ ತರೇಠಿ ಆಯೆ ಗುರುಯೇ ಒಂಜಿ ಪಂಜಿಗೆ ಉರುಳು ದೀತೆಯ ಇನ್ನೊಂಜಿ ತೂದು ಬರೋಡು ಇಜ್ಜಿಂದನ ಕುರಿದು ಬೋಂಡ ಅಂಚಿ ಪಂಜಿಗಳ ಇಜ್ಜಿ ನರಮನೆ ಇಜ್ಜಿಂದ ಪಂಜಿ ಮೆದುಕುಂಡ ಪಂಜಿ ಅತ ಈರು ಉರುಳು ದೀತೆಂದು ಯಾನ ಮುನಿ ಆಯ್ಕೊಲ್ಲ ಪೂರ ಆಯ್ತಾನ ಈಗಲೇ ಪಣಿಯರ ಅಪ್ಪಜಿ ಈ ಪಂಜಿ I ಎಲ್ಲಿ ಅತ್ತ ಈ ಅಂಚತ್ತ ಮೇರೆ ಇತ ನಮ್ಮ ಜಾಗೃತಿ ದೀನ ಕೊಂಚ ಫಣೊಚ್ಚ ಈರು ಏನಡ ಫಣಂತೆ ಏರಡಲ ಮತ್ತೆ ಎಲ್ಲ ತಲೆ ಹೆಚ್ಚು ಅಮ್ಮೆ ಅಂಡ ಅತ್ತ ಅವು ಸೈಯಡು ಅವು ಸೈಯಡು ಅವು ಸೈಪುಂಡು ಉರುಳು ದೀನ ಸೈಪುಂಡು ಉರುಳು ದೀನ ಪಂಜಿದ ಒಂದು ಅವಶೇಷ ಇಜ್ಜಂದೆ ಅಪ್ಪು ಅವು ಅತ್ತಮ್ಮೇರೆ ಒಂದು ಅಕ್ಕವತ್ತಲ್ಲ ಎಲ್ಲಿ ಅಕ್ಕವತ್ತಲ್ಲ ಮಲ್ಲ ಅಕ್ಕವತ್ತಲ್ಲ ಎಲ್ಲಕ್ಕ ಉರಾಣಿ ವತ್ತು ಹೋಯ್ನತ್ತ ಅದು ಕುಟ್ಟಿ ನೋವಿನ ಅಡ್ಕ ಕೊರನಾಲ್ ಕುಟ್ಟಿ ನೋವಿನ ಅಡ್ಕ ಅಂದೆ ಅವು ಅಂಚಿಗೆ ಒರ್ತಿನ ಕುಟ್ಟಿ ನೋಪಿನ ಅಡ್ಕ ಒರ್ತಿನ ಕುಟ್ಟಿ ನೋಪಿನ ಅಡ್ಕ ಕೊಡ್ತೀನಿ ಕುಟ ಒರ್ತೀನಿ ನಮ್ಮ ಇದೇ ಆಡೆಂಚಿನ ಪುದಾರೆಂಚಿನ ಬೈಪದ ಅಡ್ಕ ಬೈಪದ ಅಡ್ಕ ಕೊಡ್ತೀನಿ ರಡ್ಡು ಜನ ಎಲ್ಲ ಅಡ್ಕ ರಡ್ಡ ಅಡ್ಕಲ್ಲ ತಿಕ್ಕಿನ ಬೇರೆ ಲೇತ ಒಂದು ನಾಡ್ಪಾಲಿ ರಡ್ಡು ಅಡ್ಕ ರಡ್ಡು ಬೊಣ್ಣುಲು ಏನು ಕೊಡ್ತುನು ಇಂಬೆ ಮೂಲಿತೆ ಮೈದಾನಾಡು ನಟ ತಿರ್ಗೊಂದು ಇಂದು ದಾತ ನಿಗ್ಲ ಬಾರಿ ಇಂದು ಎಲ್ಲಿಯ ಕಣಲ ಇರನಲ್ಲ ಬಾರಿ ಸಂಭಾಷಣೆ ಹೊಂದಿತ್ತನಿಗೆ ಅವು ವಿಷಯ ಗೊತ್ತಿಜ್ಜ ಅವನಿಗೆ ಹೊಳೆಂಜಿನ ಮಾರನಿ ಬಾಲೆಗೆ ಬಾಲೆಗೆ ಏನ ಪುಳ್ಳಿಗೆ ಒಂಜಿ ಕೆವಿ ಗೊತ್ತಾರೆ ಆರೋಜಿ ಫಲ್ಪಡದಲ್ಲಿ ಬಾರಿ ಮಲ್ಲಾಜಿ ಬ್ರಹ್ಮಗಳ ಸವಾಲ್ದಲ್ಲಿ ಕೆಲೆಂಜಿನ ಅತ್ತಿ ಕೆಲೆಂಜಿನ ಮಾರ್ನ ಓಟಿ ಕೊಲೆಂಜಿನ ಕೆಲೆಂಜಿನ ಮಾರಿ ರಾಯ್ ಸುದೀಪೇನ ಅಂಚ ಇನ್ನೊಂಜಿ ಮಾರ್ನಿ ಅಲ್ಲ ಪುಳ್ಳಿನ ಒಂಜಿ ಕೆವಿ ಕುತ್ತಾರೆ ಕೆವಿ ಒಂಜಿ ಆಯ ಕುತ್ತುದೆ ಕೆವಿ ಆಯ ಕುತ್ತುನತ್ತು ಈರ್ನ ಕೆವಿ ತಿನ್ಪುಣೆ ಅಕ್ಕನಗಲು ಮಾತಾಗಲು ಪನ್ನೆ ಪುರ ತರೆ ಆಟ ಬರತ್ತೆ ಈ ದಾಯ್ತ ಈ ಬರಿತೆಲ್ಲ ದಕ್ಲ ಫಾತೆರ್ಲೆಕ ಫಾತೆರ್ ಅಂಚ ಅತ್ತಂಬಿರೆ ಏರು ನಿನ್ನ ಅಕ್ಕ ಬಂಡ ಏರಿಯಾ ನಿನ್ನ ಅಕ್ಕ ಬಂಡ ಏರು ಏರು ನಿನ್ನ ಅಕ್ಕ ಎನ್ನ ಶಿಶು ಅಯ್ಯೋ ಎನ್ನ ಶಿಶು ಅಂದಪ್ಪ ಐತ ಎಂಕ ಶಿಶುರ್ನೇತಿ ಅಥಿರ್ನೆ ಅಯ್ಯೋ ಬೊಟ್ಟ ಈರು ಒಂಜಿ ಚೂರ ಇಂದು ಮಲ್ಪ್ಲೇನು ಕಮ್ಮಿ ಅಲ್ಪ್ಲೇಂತ ಮಲಮಲ್ಲ ಸಾಹಿತ್ಯ ಬಾತೆ ಈರು ತಾಳಮದ್ದಲೆ ಅರ್ಥದಾರಿ ಅಪ್ನ ಮುಡ್ಚಿ ಅತ್ತ ಆಮೇಲೆ ಇತ್ತೆ ತುಲೆ ನಮ್ಮ ಇಂದೇನು ಮಲ್ಪೆರಿ ಈರು ಆ ಪ್ರಾಯ ಏತು ಬಂಗ ಇದ್ದಾರೆ ಏತು ಬಂಗ ಇದೆ ಅತ್ತ ಐನು ಒರಿತಾವಣ್ಣ ನಿನ್ನ ಧರ್ಮ ಅತ್ತ ಅಂದ್ ಅಂಚ ತಿಕ್ಕನೆ ಕ್ರಾಯಗು ಪುರ ಬೈಕ್ ಕೆಬಿ ಗುತ್ತಾವನಿಗ ನನ್ನ ಗೆಜ್ಜೆ ಕಟ್ಟಾರಾಗ ಇಂದು ಮಾಲೆ ಬಡ್ಪಾರ ಪುರ ಮಾರ ಏತು ಮಲ್ಲ ಜಾಗೇನೆ ಆವಡು ಕೆಬಿ ಕುತ್ತಾರ ಬೋಡದು ಮಾಡ್ದು ನಾನು ಕೆಬಿತ್ತ ಏತು ಖರ್ಚುಂಡು ಆಚೆ ದುಡ್ಡು ಪಣವುದೇ ತೊಂದು ನಾನು ಜಾಗ ಪಾಡಿಯ ಎಲ್ಲ ಸಂಪಾದನೆ ಮಾಡ್ಕೊಂಡು ನಮ್ಮ ಕೆಬಿಕ್ಕು ರಡ್ಡಿಗೆ ಬಿಕ್ಕು ಆತು ಜಾಗ ಕೆಬಿಕ್ಕು ಗೊಲೆಂಜಿ ಕೊಡು ನಾನ ಕೈಕಾರ್ಗು ಮತ್ತವು ತಿಮಾರ್ದ ಕಂಡ ಅವು ಪೂರ ಮಾರು ನತ್ತು ಕೂಡ ಮಾರ್ಪಾವು ನಾವು ನಮ್ಮನು ನಮ್ಮ ದಾಯ ಬಂಡ ನಂಗೆ ಅಗತ್ಯ ಬೋಡು ಅಂದ ಬೊಕ್ಕ ದಾಯ ಮಾರ ಎಲ್ಲ ಫೋನ್ ಕೊನೆಯರುಂಡ ನಾಲು ಮಾಲಿಗೆದ ಇಲ್ಲುಂಡು ದಾಲ ನಾಲು ಮಾಲಿಗೆದ ಮುಟ್ಟು ಮಿತರೊಂದು ಮಿತ್ತು ಬೋಡುಂಡ ಖಾಲಿ ಒಂಜಿ ಕೋಣೆ ದೊಲಾಯ್ಬೋದು ಒತ್ತು ನಾನು ನಾಲ್ನೇ ಮಾಲಿಗೆಗೆ ಸೊಂಕ ಆತ ಮಾತ ವ್ಯವಸ್ಥೆ ಉಂಟು ಈ ಪಣಬ ಆತಿತ್ತದಲ್ಲ ಈ ಅಂಗಿ ಪಾಡು ಜಾರದ ಎಂದು ಕೇನು ಬೋಡ ಅಂಗಿ ಬೋಡ ಅಂಗಿ ಬೋಡ ನಂಗೆ ನಮ್ಮ ಮನಸ್ಸು ಮೈದಾನ ಅಂದು ಬಂದದ್ದು ಊರ್ದಕ್ಲೆ ಗೊತ್ತಾವಡುದು ಅಂಗಿ ವಾಡ ಓ ಮನಸ್ಸು ಮೈದಾನ ಪೂರ ದೆತ್ತಾಕದ ಮೈದಾನ ಬೋಡು ಅವು ಎಂಕ ವೈರಾಗ್ಯ ಅವರೋಡು ಅವರಂದು ನಿಖಲು ಜೋಕುಲು ಮಾತ ಉಪ್ಪುನಾಗ ವೀರಂತೆ ಬಾಕಿ ತಕ್ಲಿಗೆ ಮಾತ ಪನ್ಪುಣಿ ಕಮ್ಮಿ ಮಲ್ತು ಈರಂತೆ ಆಲೋಚನೆ ಅಲ್ಪಿ ಈರು ಕೋ ಮುರಾಣಿ ಅಮ್ಮ ಅಮ್ಮೆ ಮಗನ ನ್ಯಾಯ ಸರಿ ಮಲ್ತಾರ ಪಾರ ಅಕ್ಕಲು ಒಂಜಿ ವಾ ಕಂಟಿ ಒಣ್ಣು ಈರು ಎಂಕ್ ನ್ಯಾಯ ಸರಿ ಕೊಡ್ತಾರ ನಿಕ್ ನ್ಯಾಯ ನಿಕ್ ಓಲ ಅನ್ಯಾಯ ಆತು ನಿತ್ಯವನು ಎಂಚಿ ಯಾನ್ ಏರೇರಡ ಕೇಂದ್ರಾಪಡ ಬೋದು ಪಂಡ್ರಾಪಣ ಎಂಕ್ ಏರೇರಡ ಕೇನಿಯರ ಏರೇರ ನಿನ್ನ ಅಮ್ಮೆ ಅನತ್ತ ಅವೇ ಬಣ್ಣಾನು ಮುಲ್ಪದ ಸಮಸ್ಯೆ ನೇರಲ್ಲ ಪನೇರಾಪಣ ಅವು ಆಪುಜಿ ಮುಲ್ತ ಸಮಸ್ಯೆ ಮೂಲೆ ಪರಿಹಾರ ಅವು ಈರ್ ಈರ್ ನನ್ನ ದಿನಕ್ಕೊರಿಯಾಗ ನನ್ನ ಇನಿ ಎಲ್ಲಿ ಅಕ್ಕ ಎಲ್ಲ ಬತ್ತ ಮಲ್ಲಕ್ಕದಲ್ಲ ಪನೇರಂಡಿ ಮಲ್ಲಕ್ಕಲ್ಲ ಏರಿಯಾ ನಿನ್ನ ಅಕ್ಕ ತೈದಾಯ ಅಕ್ಕಲೇನು ಒಂಜಿ ಅಂಚಿ ದೂದು ಬಾತೇರುವ ಒಂಜಿ ಪಿರಾವದ ಮೀ ಮಾರ್ಲೆ ನನ್ನ ಕೊಲೆಂಜಿ ಮಾರ್ದಾಂಡಿ ಈ ಪೆದ ತಿಮಾರು ಬೊಕ ಅಕೇರಿಗೆ ಇಲ್ಲದ ಮಾಲಿಗೆ ಉಂಟು ನಾಲ್ ಒಂಜೊಂಜಿ ಮಾಲಿಗೆ ಒಂಜೊಂಜಿ ವರ್ಷ ಮಾರೋ ಒಂದು ಕುಳ್ಳುಗ ಅವಾಗ ನಾಲು ಮಾಲಿಗೆ ದಿನ ಸುರೂಕ್ ನಮ್ಮ ಅಡಿತ್ತೇನು ಜರ್ಪುಗಾನ ಅಡಿರ್ದು ಜರ್ಪುಗ ನಿಕ್ಕ ಬೋಡುಂದಾಂಡ ಅಂಚತ್ತ ಅಮ್ಮೇರೆ ಈರೊಂಜಿ ಸಂಗದ ಅಲ್ಪಲಿ ಆಸ್ತಿನ ಪಾಲ್ ಮಲ್ಪುಳಿ ಯಾನು ಬಂಡ ಅಕ್ಕನಾಗ್ಲೇನೆಲ್ಲ ಬರ್ರ ಅನ್ಪೆ ಆಯಡ ಇತ್ತು ನಮ್ಮ ಓಕೆ ಊದು ಬತ್ತಿ ಏತ ಈರು ಇಂಚ ಮಂಗೆ ಅಲ್ಪೊಚ್ಚೆ ಇದೆ ಅಣ್ಣ ಅವು ಆಸ್ತಿ ಪೂರ ಅಂಚ ಪೂರ ಪಾಲ್ ಮಲ್ಪೆರೆ ಬಲ್ಲಿ ಐಕೊಂಜಿ ಕಾಲಂದು ಬಂಡದು ಬರೋಡತ್ತ ಮಗ ಯಾಪೆ ಬರ್ಪುಂಡಿಯಾ ಎಂಕ್ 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 ಎನ್ನ ಅಮ್ಮೇರು ಈ ಜಾಗನ ಕೊರ್ನಿಯಪ್ಪ ಆರು ಸೈಪಿನ ದುಮ್ಮುನಾಣಿ ಅರ್ಥ ಆಯ್ತು ಯಾಣದಲ್ಲ ಬೇಗೋಡು ಸೈಯಾಯ ಸೈಪಿನ ದುಮ್ಮುನಾನಿ ನಿಕ್ ಪಾಲ್ ಮಲ್ತು ಕೊರ್ಪೆ ಕಾಕಾಜಿಯವರು ಇತ್ತಾರ ಯಾಮೆ ಏಪ ಸೈಪುಣೆಂದು ಎಂಕ್ ಎಂಕ್ ಎನ್ನ ಭವಿಷ್ಯದ ಬಗ್ಗೆ ಎಂಕು ಚಿಂತನೆ ಜ ಅಮ್ಮೇರೆ ನಮ್ಮ ಇತ್ತದ ಮಾತ್ರ ನಮ್ಮ ಅಂದು ಬೊಕ್ಕ ಎಲ್ಲೆ ಅವು ನಮ್ಮ ಅತ್ತು ಈ ದಾನೆ ಯಾನು ಫಂಡ್ ನಿನ್ನೆ ಫಿರದಿಕ್ಕದು ಎಂಕ್ ಮನ್ಪ ಐಕ್ ಬಂಡೆ ಇತ್ತೆ ಇತ್ತೆ ಆವಡ ಇನ್ನ ಆವಡಿ ಎಲ್ಲೆ ಮಲ್ಪೆ ಕಾಲ ಬರ್ಪುಡು ಕಾಲ ಉಂಡು ಏರ್ನಂದು ಪನ್ಯರ ಈರ್ನ ಒಟ್ಟಿಗೆ ಬಳತ್ತಿನ ಶಾಂತಪ್ಪನ್ನ ನಮ್ಮೇರು ತೀರುವೈಜರ ಜವಾನೆತ್ತ ಪಟಕ್ಕ ಒಂಜಿ ರಡ್ಡು ಮೂಜಿ ವರ್ಷ ಎಲ್ಲಿ ಅತ್ತಾರ ಐಕ್ ಬನ್ನಿ ಈ ಆಸ್ತಿ ಪಾಲ್ ಮಲ್ಪಲೆ ಏನ ಅಕ್ಕನಗ್ಲೆ ಬರ್ರ ಅನ್ಪೆ ನರಮಾನ್ಯನ ಭವಿಷ್ಯ ಪನ್ಪುನಕೇನು ನರಮಾನ್ಯನ ಭವಿಷ್ಯ ನರಮಾನ್ಯನ ಆಯುಷ್ಯ ಏರ್ಲ ಪನ್ಯರ ಸಾಪುಜಿ ಅವು ದೇವರ ನಿರ್ಣಯ ಮಲ್ಪುನು the ಪನ್ಪಿನಕೇನು the ಎಲ್ಲೆ ಆಯ್ ಕಾರ್ತಿಕೆ ಸೈಪುನು ಎಲ್ಲ ಈ ಸೈಪುನು ಬೊಕ ಅಕ್ಕೇರಿಗೆ ಪುರ್ಸೋ ತಾಂಡ ಯಾನು ಸೈಪುನು ಇಂಚಿತ್ತಿನ ಮಾತ ಉಂಡು ವ್ಯವಸ್ಥೆ ಈರೆಗ್ ಸೈಯರ ಪುರ್ಸೋ ತಾವಡು ಪನ್ಯಾನ ಯಾನು ಮುರಾಣಿ ಮಲ್ಲಬಾವಿ ವಿಟ್ಲ ಸಂತೆ ದಿಗದಿತ್ತೇರು ಮಲ್ಲಗ ಹೋಣಗನ ಮಲ್ಲಬಾವಿ ಮಲ್ಲಬಾವಿ ಆಯ್ ಆಯ್ ಪುರಂದರಿ ಯಾನು ಪಣ್ಣೆಗ್ ಬಂಡೇರು ಏರು ಮಾರ ಯಾರು ಮಾಮಣ್ಣಿ ಕೇಂಜೇರು ಈಯವರ ಪಣ್ಣು ಬೊಕ್ಕ ಎಂಕ್ಲ ಬರ್ಪ ಒಂಜಿ ಜಾಗೆ ಅಲಪ್ಪ ಅತ ಅಗಲಗಲ ಪುದಾಡು ಮಲ್ಪುಗ ಅಂತ ಪಂತೇರು ಇತ್ತೆ ಈ ಅಲಪ್ಪ ಅವನಡೆ ಮುಟ್ಟ ಎತ್ತುದಾಂಡ ಒಂಜಿ ಅಲ ಒಂಜಿ ಅವು ಮತ್ತ ಒಂಜಿ ಎಂಕ್ಲ ಎಂಕ್ಲ ಪಹಾನಿ ಒಂಜಿ ವ್ಯವಸ್ಥೆ ಯಾರು ಮಲ್ಪ ಪರಿಸ್ಥಿತಿ ಅಂತ ಗಂಭೀರ ಉಂಟು ಒಂತೆ ಆಲೋಚನೆ ಮಲ್ಪಡ ಬೊಕ್ಕ ತುಳು ಈರೆಗ್ಲ ಸುಲಭ ದೈವಲ್ಲಿಗೆ ಈರೆಗ್ ಮೂಜಿ ಬೇತೆ ಬೇತೆ ಇಲ್ಲ ಅಂಟ ಪೋಲಿ ಬರೋಲಿ ಈರಿಗೆ ಸ್ವಾತಂತ್ರ್ಯ ಉಂಟ ತಮ್ಮೇರೆ ಅಕಲಕಲ ಜವಾಬ್ದಾರಿ ಅಕಲಕಲಿ ಕೊರಂಡ ಈರೆ ಗೊಂಜಿ ಮಂಡೆಡು ದುನ್ನೆ ಪೂಜತ್ತ ಎಂಚಿನ ಪಾತೆರೊಂದುಲ್ಲ ನಿಕ್ಕ ಈ ಆಲೋಚನೆ ಮಲ್ಪೋಣ ಒಂಜಿ ಇಲ್ಲಿಂದು ಪಂಡದಾದೆ ಒಂಜಿ ಆತ್ ಸಂಸಾರದ ಸದಸ್ಯರು ಒಟ್ಟುಗು ಪೊರ್ಲುಡು ಎಡ್ಡೆಡು ಇತ್ತನನೆ ಅವು ಇಲ್ಲಿ ಐನು ಫಾಲು ಮಲ್ತದು ಈರು ಬೇತೆ ಅಕಲು ಬೇತೆ ಮುಕುಲು ಬೇತೆ ಅಂದ್ ಮಲ್ಪೇರ ಫಿದಾರ್ದತ್ತ ನಿಕ್ಕ ಏರುವಲೆನ್ನ ತಾರೆ ತಿರ್ಗಾದಿನಿ ಮಾತ ಇದು ಅಕಲು ತಿಂಗಳು ಗೊಂಜಿ ರಡ್ಡು ಸರ್ತಿ ಬತ್ತದ ಈರ್ನ ಕೆಬ್ಬಿ ತಿಂದಿ ಬೆಟ್ಟಿಗೆ ಮಲ್ಲ ಸಂಗತಿ ಅಪರು ತಾದ ಅಕಲ ಅಂಡ ಏರಿ ಯಾನಿತ ಯಾನು ಭೇದ ಮಲ್ತಿನ ಅಕ್ತ ಅಕಲ ಅಕಲ ಜವಾಬ್ದಾರಿ ಎಲ್ಲ ಪಂಡ್ರೆ ಜೊತ ಆಯ್ ಒರಿಯ ತಿಂದಿ ಅಮ್ಮೆ ಅಮ್ಮೇರನಿ ಆಯ್ ಅಲ್ಪ ಅಂಚ ಮಲ್ತಿ ಇಂಚ ಅಕಲ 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 ಎಣ್ಣೆನಂತೆ ಹೆಚ್ಚ ಕೊರ್ಲೆ ಅಂಚಂದು ಈತೆ ಫನ್ಪುನು ಮೂಲು ಎನ್ನ ಪುದರ್ಡು ಇತ್ತಿನ ಈ ಜಾಗೇನ ಪಾಲು ಮಲ್ತದ ಕೊರ್ಲೆ ಈರೆ ನಾಲ್ವ ನೋಡ ಈರು ಎಂಕ್ಲೈತೆ ಮೂಜ್ ಜೋಕ್ಲತ ಈರು ನಾಲ್ ಪಾಲು ಮಲ್ಪಲೆ ಈ ಎಂಕ್ ನನ್ನ ಪುಟ್ಟ ಯಾರ ಹಾಲು ಹೋದಾತ್ನತ್ತ ಅಂಚತ್ತ ಬೊಕ ನಾಲ್ ಪಾಲು ಏರೆಗ್ ಮಗ ಇಂದೆ ರಡ್ಡು ಪಾಲು ಹಾಕಲ ಒಂಜೊಂಜಿ ಪಾಲು ಒಂಜಿ ಪಾಲು ಈರ್ನ ಒಂಜಿ ಪಾಲು ಎನ್ನ ಈರ್ ಎನ್ನೊಟ್ಟಿಗೆ ಇಜ್ಜಾರ ರಡ್ಡು ಪಾಲು ಎನ್ನೊಟ್ಟಿಗೆ ಇಪ್ಪಡೆ ನಡು ಈರೆ ಈರೆ ದಾದ ಕಣ್ಣು ಮಲ್ಲ ಕುದಿಕೆ ಈರೆಗೆ ಎಂಚಿನ ಬೋಡು ಏನು ಈರೆಗೆ ದಾಲ ಒಂಜಿ ತಕ್ಕನ ಪರ್ಪರ್ನ ಕೊಣ ತೋರ್ಪೆ ಈ ಕಣ್ಣ ಹೊಡೆದು ಯಾನೆ ಮುಳು ಕಾಯ್ಪು ಅವು ಒಂಜಿನ ಪಿದಾಯಿ ಮುನಿ ಗೊತ್ತಾದದಲ್ಲ ಕುಳ್ಳವಡು ಗೊತ್ತಾವು ಪಿದಾಯಿ ಗೊತ್ತಾದೆ ನಾನು ಉಲಾಯಿ ಕುಳ್ಳಾಯರ್ಂದ ಪಿದಾಯಿ ಥರ್ಪಾಯರ ಈ ಜನ ಹೆಚ್ಚಿನ ಮೀನುಗಾಯ್ತು ಉಲಾಯಿ ಎಂಕ್ಲು ಗೋಂಕುದ ಮಾತ ಅಲ್ಲಿ ಪನ್ಪುನಿ ಯಾನ್ ಗೋಂಕುದ ಅಂದ ಆತೆ ಬಂತನಿ ಆರು ಬೋಂಡ ಇನ್ನು ಗಂಗಾಸರ ಅಂದ ಎನ್ಯಾಡು ಗೋಂಕುದ ಕಣಕ್ಕಂದ ಎನ್ಯಾಡು ನಂಕುದಾನೆ ಈರೈನ್ ಮಾತ್ರ ಪಣೊಂದು ಬಲ್ಲಿ ನಾನು ಮುರಾಣಿ ಅತ್ತಿ ಏನು ಸತ್ತಿಗೆ ಮುರಾಣಿ ಅಂಗಾರೆ ತಾನೆ ಅವಳು ಅಗೇಲ್ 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 ಪೋನಾಗ ಒಂಜಿ ಗುಪ್ಪಿ ಪತ್ತೊಂದು ವೈರ ಪೋದು ಏರಿಗೆ ಲಲಿತಕ್ಕ ಕೊಡ್ತಾರ ಒಂಜಿ ಕುಪ್ಪಿ ಆನ್ ಪತ್ತೊಂದು ಬೋತೀನಿ ದಾಯಿ ಅಂದೆ ಅವು ಆಯನ ವಾನದ ಎಣ್ಣೆ ಮುಗಿದುಂಡು ಐಕ್ ಖಾಲಿ ಕುಪ್ಪಿ ಕೊನೊತ್ತು ನಾನು ಅಲ್ಪರ್ದು ಎಣ್ಣೆ ಪತ್ತೊಂದು ಬರ್ಕಂದು ಈರು ಮುಲ್ತು ಗಂಗಾಸರ ಕೊಡ್ತಾರೆ ಜನ ಗಂಗಾಸರ ಕೊಡ ಅಲ್ಲಿ ಲಲಿತಕ್ಕ ಕೊಡ್ತು ಲಲಿತಕ್ಕ ನಿಂಗದು ಅಲ್ಲಿ ಪದ್ಮ ಕಡ ಈಪೆದ ಬೇರೆಡ ಲತಾ ಕಡ ಬರೋ ದಾದ ಬಗ್ಲು ಗೊತ್ತುಂಡ ಅವು ಪುಂಜನಗಳ ಬಾಯಿಗೆ ಅಂಚ ಪೋಂಡ ಇಡಿಕ್ಕ ಪೋಂಡ ಎಲ್ಲ ಏರ್ನ ಪುದಾರ ಪುಂಜನಗಳ ಬಾಯಿಗೆ ಕುಪ್ಪಿ ಇಡಿ ಹೋತುನ ಮಗ ಈರು ಕಾಯ್ತನ ಗೊತ್ತಾತ ಓ ಗೊತ್ತಾತಂಡೆ ಈರು ಒರಿಯ ಪರ್ಲೆ ಜೆಪ್ಪುಲೆ ಮುಳು ಅಪ್ಪ ಎಲ್ಲೆಡ್ದು ಹೆಚ್ಚಾಗ್ಬೋದು ಅಪ್ಪಗಂತ್ಯ ಅವು ಕಾಯ್ತನ ಕಮ್ಮಿ ಆಗ್ತದೆ ಎಲ್ಲೆಡ್ದು ಅಪ್ಪಗಂತ ಜಾಸ್ತಿ ಕಾಯ್ಬೋದು ಐಜಿ ಜಂಬರ ಕೆಟ್ಟುಂಡು ಊರಿಡೀ ಗಂಗಾಸರ ಕೊರ್ರ ಈರ್ ಜನನ ಹೌದಾ ಬೋಟ ನಕಲಕ ಮಲ್ತೊಂಜೇರ ಆತಂದೆ ದಾಲದಿ ಉರ್ದುರು ಪ್ರಾಯದ ಎಂದು ವೈರು ಯಾನೆ ಕೊತ್ತು ಜೋಣ್ವೆ ಅಪ್ಪಗ ಏನ್ ನಮಗೆ ಒಂಜಿ ಅಮ್ಮೆರೆಗೆ ಆಪತ್ತು ಬಂದಾಗ ಎಂಗು ಗೊತ್ತಿದ್ದು ಪನ್ಪುನ ಮಗೆ ಮಗೆನೆ ನಿನ್ನಂಚಿನಾಗ ಫಾಲು ಕೊರಡ ಏನಪ್ಪಗ ಮುರ ಎಲ್ಲಿ ಬಸ್ತನಲ್ಲ ಕಪ್ಪದ ಬೆಲ್ಲನ ಒಯ್ತು ದಕ್ಕದು ಹೋತಾಲು ಯಾನ ಬೊಕ್ಕ ದೆತ್ತೀನಿ ಅವು ಓಲೆ ಬೆಲ್ಲ ಓಲೆ ಬೆಲ್ಲ ಜಿನ ಗಂಗಸರ ಕಪ್ಪದ ಬೆಲ್ಲ ಆ ಓಲೆ ಅವೆಲ್ಲ ಅದಾಯ್ತು ಒರಿ ನೀನಂತ ಬರ್ದ ಓಲೆ ಎಲ್ಲ ಅವೆಲ್ಲ ಅಂದು ಆಯ್ತು ಗೊತ್ತುಂಟು ದಾಯ ಪಕಾಡ ಆನಮ್ಮನೆ ಕೊಟ್ಟಾರ ದೀಪಾರು ಒಲ್ಲ ಬಾಕಿಲ್ ದೆಪ್ಪನ ಗಮ್ಮ ಹಾಕೊಂಡು ಗಮ್ಮ ಹಾಕೊಂಡು ಪನ್ಪತ್ತ ಈ ಫಾರೋಡು ನಿಕ್ಕ ಖಾಲಿ ಪರಿಮಳಗೆ ಎಂಡ ಯಾവുಂಡು ಏನಟ ಮರಳು ಆತಡಿಚಿ ಯಾನ್ ಪನ್ಪಣಗೆ ಎಲ್ಲೆ ಒಂಜಿ ಆಸ್ತಿನ ಪಾಲ್ ಮಲ್ಪಲೆ ಯಾನ್ ಬೊಕ್ಕ ಯಾನ್ ನನ್ನ ಕಿರ್ಕಿರಿ ಮಲ್ತೆ ಅಂಚ ಮಲ್ತೆ ಎಲ್ಲ ತೆಲ್ಲಂಜ ಅನ್ನು ಬಂಡ ಸೇನೆರೆ ಪನ್ಪೆ ಸೇನೆರೆ ಬತ್ತದ ಬೊಕ್ಕಡ ಕಿರ್ಕಿರಿ ನಾಲ್ಕೊಚ್ಚಿ ಏನ ಬೊಡ್ಡ ಎಲ್ಲಿ ಹಾಕಲ ಬಾವಾಗಲ ಬಂಡ ಮಲ್ಲಕ್ಕಲ ಬಾವಿಲ ಬರ್ಬೇರು ಅವಳಿಗೆ ಗೋಡೆ ಗೊತ್ತದು ಆ ಕಡೆ ದಾದೆ ಇಂಬೆ ಸರೀತಿ ಇಂಬೆಗೆ ಯಾರೋ ಫಿರ ಹೊಡೆದು ಕೀಲು ಕೊರು ಫಿರ ಅಂದು ಇದೇ ಮುಟ್ಟ ಜಾಗ ಹಿಡ್ದು ದಾಲ ಬೊಡ್ಚಿ ಇಂದು ಪೂರ ನಮ್ಮ ಎತ್ತ ಇನಿ ಹತ್ತಂಡ ಎಲ್ಲೆ ಅವು ಈರು ಪೋಯಿನ ಹಿಡ್ದು ಬೊಕ್ಕ ಎಂಕಿ ಎತ್ತ ಅಂದ ಆತ ಬಾಮಿದು ಪಾತೆರೊಂದಿತ್ತು ನಮ್ಮ ಮಗೆ ಇಂಚ ಸಾದಿ ತಪ್ಪೋಡುಂದಾಂಡ ಒಂಜಿ ಆನಾಡ ಮೋಕೆ ಇಜ್ಜಿಂದ ಅವಡು ಈತ ಮೋಕೆ ಮಲ್ತೊಂದುಲೆ ಆಂಡಲ ಅಮ್ಮೆರೆಗೆ ಪೆದಂಬು ಪಾತೆರು ಎಂದಾಂಡ ನಿನ್ನ ಬಗ್ಗೆ ಒಂಚೂರು ಆಲೋಚನೆ ಮಲ್ಪೋಡು ಕುಲೊಂದು ಗೋಂಕುದ ಒಂತೆದೆತ್ತೊಂದು ಯೋಚನೆ ಮಾಡ್ತಾರೆ. ದೈನಿಲಿಕೆ ಪಚ್ಚದ ಸಿರಿಯೇ ಮರನಿಲಿಕೆ ಪಕ್ಕಿದ ಸೊರನೆ ದೈನಿಲಿಕೆ ಪಚ್ಚದ ಸಿರಿಯೇ ಮರನಿಲಿಕೆ ಬಕ್ಕಿದ ಸೊರನೆ ಊರೊರ್ಮೆ ಬೆನ್ನಿದ ಪರ್ವ ತೂಲೆಣ್ಣ ಒರ ತೂಲೆಣ್ಣ ಊರೊರ್ಮೆ ಬೆನ್ನಿದ ಪರ್ವ ತೂಲೆಣ್ಣ ಒರ ತೂಲೆಣ್ಣ ಮೇನಿಲಿಕೆ ಬೇಲೆನೆ ಬೆಲ್ದು ಮೇನಿಲಿಕೆ ಮೇನಿಲಿಕೆ ಬೇಲೆನೆ ಬೆಲ್ದು ಕೈ ನಿಲಿಕೆ ನುಪ್ಪುನು ಉಳ್ದು ಕೈ ನಿಲಿಕೆ ನುಪ್ಪುನು ಉಳ್ದು ಮೇನಿಲಿಕೆ ಬೇಲೆನೆ ಬೆಲ್ದು ಕೈ ನಿಲಿಕೆ ನುಪ್ಪುನು ಉಳ್ದು ಬದುಕು ನಾ ಬಡವನ ಬದುಕು ಮೇಲಣ್ಣ ಹೊರತೂಲೆಣ್ಣ ಬದುಕು ಮೇಲಣ್ಣ ಹೊರತೂಲೆಣ್ಣ ಬದುಕು ಮೇಲಣ್ಣ ಹೊರತೂಲೆಣ್ಣ. ದೇವರೇ ಈರೇ ಕಾಪುಲೆ ಬಾಲೆ ಅಮ್ಮೆರೆ ನರಮ್ಮನ್ಯಾಗ ನಾಲ್ ನಮೂನೆದ ತಾರೆ ಉಂಡು ಎಂತ ಮೇರೆ ಒಂಜಿ ಪರತಂತ್ರ ತಾರೆ ಬುಕಂಜಿ ಕುತಂತ್ರ ತಾರೆ ಬುಕಂಜಿ ಅತಂತ್ರ ತಾರೆ ನನಂಜಿ ಸ್ವತಂತ್ರ ತಾರೆ ಅಂದು ನೆಟ್ ಪರತಂತ್ರ ತಾರೆ ಓವು ಓವು ಅಂದ ಅಂದ ಕೇನ್ನ ರಾಶಿಡು ಹಾ ಅಂದ ಅವು ಅಂಚೇನೆ ಅಂಚೇನೆ ಅತ್ತ ಅಂದ ಪನ್ಪುನ ರಾಶಿಗೆ ಬೋದು ಆ ತತ್ತ ತತ್ತ ಅವು ಅತ್ತ ಬುಕೋರಿ ಪನ್ನೆಕ ಅಂದ ಅತ್ತಂತಾರೆ ಆ ಅವು ಪರತಂತ್ರ ತಾರೆ ನನೊಂಜಿ ಕುತಂತ್ರ ತಾರೆ ಅವು ಎಂಚ ಎಂಚ ಬೊಕ್ಕರಿ ಲಗಡಿ ಪೋಂಡಲ್ಲ ತೊಂದರೆ ಆ ಯಾನೊಂಜಿ ಎಡ್ಡೆ ಅಂಡ ಯಾವು ಒಂದು ಕುತಂತ್ರ ಎದುರುದು ಬಾರಿ ಎಡ್ಡೆ ಎತ್ತದ ಆ ಅಂಚು ಆಯಿ ಪೋಯ್ ಬೆಟ್ಟಿಗೆ ಲಗಡಿ ತೆಪ್ಪು ನಿಂಚಂದ ಆಲೋಚನೆ ಬಿಸತಿ ಪಾಡ್ನವು ನನ್ನೊಂಜಿ ಸ್ವತಂತ್ರ ತಾರೆ ಈ ಪಣ್ಣೆಲ್ಲ ಕೇಣ್ಣು ಯಾನ್ ಪಣ್ಣೆಲ್ಲ ಕೇಣ್ಣು ಬೊಕ್ಕರಿ ಪಣ್ಣೆಲ್ಲ ಕೇಣ್ಣು ನಮ್ಮ ಮನಸ್ಸುಗೂ ತೋಜುಂಡು ಐನು ಮಾಲ್ತೋಂ ಪೋಪು ಅವು ಸ್ವತಂತ್ರ ತಾರೆ ಇನ್ನು ಮೂಜಾಂಡಲ ಅವು ನನೊಂಜುಂಡು ಅತಂತ್ರ ತಾರೆ ಅವು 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 ರಾಜಕೀಯದಕ್ಕಲ್ಲ ಅವು ಅತಂತ್ರ ಬಂಡ ಐಕ್ ನಿಗಾಂಟಿ ಹೋಯ್ತು ಲಾಭ ಆಪುಂಡು ಐಕ್ ಕಡೆಕ್ ದುಡ್ಡು ಮಲ್ಪೆರೆ ಬಡ್ದು ಅಮ್ಮೇರೇನೆ ಬೇತೆ ಬೋಡನ್ನ ಪನ್ನೀರ ತರಿ ತಯಾರುಳ್ಳೇರು ಆಂಡ ನಮ್ಮ ಅಂಚತ್ತು ನಮ್ಮ ಜೀವನ ಎಂಚ ಪಣಿಗೆ ಎಂಚ ಕಾಂಡ ಲಕ್ಕಂಡು ಅಂದು ನೆಸರ ದೇವೇರು ಉದಿಪ್ಪು ನೆಡ್ದು ತುಂಬು ಲಕ್ಕದು ಈ ಪ್ರಾಯಡ್ಲ ಎಡೇನೆ ಬೆಗರ್ ಜಪಡಾದು ಬೆಂದದು ಕೈಕಾರನ್ನು ಎಡ್ಡ ಪೊಡಿ ಮಲ್ತದು ಮಣ್ಣಡು ಐಕೆ ತೆರಿನಾಕುಲು ಪಂತೀನಿ ಪೊನ್ನನೊಟ್ಟುಕು ಪೊರ್ಮುನತ್ತು ಮಣ್ಣಡ ಪೊರ್ಮೋಡು ನೇಯ್ಚೋನಿ ನೇಯ್ಚೋರು ಆಯ್ ಉಂಪುತೀನಿ ಆಯ್ತಾ ಆಯ್ತಾ ಅರ್ಥದಾದ ನೇಯ್ಚೋನು ನೇಯ್ಚೋರು ಏರೇ ಗೊತ್ತು ಮಾರೆ ಬೆಂದನಾಗಿ ನೆಯ್ತೊನ್ಪು ನೆತ್ತೊನ್ಪು ದಾಯ ಬಂಡೇರೆ ನಮ್ಮ ಈತನೆಟ್ಟ ಬದುಕದ ನಂಚ ಎಲ್ಲದ ಮಂಡೆ ಹೆಚ್ಚ ಉಂಡ ಏರೇ ಗೊತ್ತು ಎಲ್ಲದಾನೆ ಅಪ್ಪನು ಕೋಡೆ ಎಂಚ ಇತ್ತನಿಂದ ಏರೇ ಗೊತ್ತುಂಡು ಕೋಡೆ ಈತು ಹೊರತು ಸುರು ಆದಿಜ್ಜಾನೆ ಇನಿತ್ತ ಮಾತ್ರ ನಮ್ಮ ಏನಿತ್ತು ಲೆಬಲ್ ಪುಗುಲಕ್ಕದು ಈತು ಹೊರತು ಸುರು ಮಾಲ್ತದ ಸುರು ಮಾಲ್ತದ ಆಂಡ್ ನಿಷ್ಠೇಡು ಅಂಚ ಒಂಜಿ ಪೊರ್ಲುಡೆ ಬಯ್ಯ ಮುಟ್ಟ ಬೆಂದದು ಬಯ್ಯಾನಾಗ ಒಂಜಿ ತಕ ಲೆಕ್ಕನ ಯಾನ್ ಪರ್ದು ಬಂಜರ ರಡ್ಡು ಉಂಡುದು ಜಪ್ಪುನು ಅಂದೆ ಉಂದು ನಮ್ಮ ಏಪಳದ ಕರ್ತವ್ಯ ಅಂದ ಮೇರೆ ದಾನೆ ಪನ್ಪ ತೆರಿನಕುಲು ಪಣ್ಣ ಪಾತೆರೆ ತೆರಿನಕುಲು ಸುಮಾರು ಪನ್ ತೆರಿ ಅಪಗ ಅಪಗ ತೆರಿನಕುಲು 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 ಪಣ್ಣೆನು ಸತ್ಯ ಪನ್ನೋಡಿ ಎಂಕ್ ಈ ಬಾಕಿ ಏರ್ ಪಾತೆರ್ನಗಳ ಮಂಡೆ ಚಾಪುಜಿ ಎಂಕ್ ಒರ ಈರು ಪಾತೆರ್ನಗನೇ ತರೆ ಚಾಪು ಒಂಜಿ ಅಮ್ಮೆ ಮಗೆ ಅಂದ ನಮ್ಮ ಈರೊಂಜಿ ñಕ್ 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 ಏತು ಪೊರ್ತುಗಳ ಪಾತೆರ್ ಯಾನು ಪುಟ್ಟುದು ಈತು ಮಲ್ಲಾತೆ ಎಂಕ ಬೇಲಾಲ್ತ್ರ ಹಿಡ್ದು ಜನ ಪಾತಿರು ñಕ್ ñಕ್ ಪಾತೆರಂದ ಎಪ್ಪುನೆ ಅಗತ್ಯದ ಒಂಜಿಲದ್ದಿ ಬಾಲೆ ದಾನೆ ಮೇರೆ ಎನ್ನ ಪ್ರಾಯೋಗನಗ ಈಲ ಪಾತೆರ್ಬ ಮಗ ತೀರ್ನ ಪ್ರಾಯೋಗನಗ ಯಾನು ಒರಿಪೆಣಂದೇ ನೀ ಗಂಟೆ ದಾಯ ಎಂಕುಲು ಯಾನು ಪಾತೆರ್ನತ್ತು ಒಂದು ಪಾತೆರ್ಪವನು ಪ್ರಾಯ ಅನುಭವ ಜೀವನದ ಅನುಭವಲೇನು ಪನ್ಪುನು ಅಷ್ಟಕಷ್ಟ ಪ್ರಭಾವೇಣ ಶಿಲಾಭವತಿ ಶಂಕರ ಸ್ತ್ರೀ ಸ್ವಾತಂತ್ರ್ಯ ಮರ್ಲಾ ಸಂಸ್ಕೃತ ಕುಟುಂಬ ಸಂಸ್ಕೃತ ಬಾಯಿ ಗೊತ್ತನ ಬಾತೆ ಎಡ್ಡ ವಿಷಯ ಪಂಡ್ರವೋಯ್ನ I ಸೈತೆ ಅರ್ಚಕಷ್ಟ ಪ್ರಭಾವೇಣ ಶಿಲಾಭವತಿ ಶಂಕರ ದಾದಾವು ಗೊತ್ತಜ್ಜಿ ಕಲ್ಲು ಉರುಡು ಸಾವಿರ ಎಪ್ಪುಂಡು ಆ ಒಂಜಿ ಮೂರ್ತಿನ ಭಟ್ರು ಪೂಜೆ ಮಲ್ತನ ಮೂರ್ತಿನ ಮಾತ್ರ ಅಂದ ಆ ಒಂದು ಈಶ್ವರಿ ಒಂದು ವಿಷ್ಣು ಒಂದು ದೇಯಿ ದಾಯವನ್ ಪೇರು ದೇವನ್ ಪೇರು ಅಪಗನ್ನ ಆ ಕಲ್ಲುಗೆ ಯೋಗ್ಯತೆ ಇಪ್ಪುನ ಪೂಜೆ ಮಲ್ಪುನಂಚಿತ್ನ ಭಟ್ರು ಆ ಮೂರ್ತಿಗೊಂಜಿ ರೂಪಕಾಲ ಕೊರ್ಪುನು ಅಂಚೆನೆ ನರಮಣೆನ ಜೀವನಲ ಪುಟ್ಟನಾಗ ಮಾತಲ ಒಂಜೆ ಪುರಿತಲಕ ಬರ್ಪುಣ್ಣೆ ಪೋನಗಲ ಅಂಚೆನೆ ಮಾತೆಲ್ಲ ರಾಶಿ ಬಾರದು ಪೊತ್ತಾ ಉಣ್ಣೆ ಜನ್ಮನೇ ಜಾಯತೆ ಜಂತು ಆ ಕರ್ಮಣೇ ಜಾಯತೆ ಐನ ಆನಿಯೇ ಪಂತೆ ಸಂತು ಏರ್ಯಾ ಸಂತತ್ತವು ಅವು ಹಿರಿಯಾಕುಲು ಪಂತೀನಿ ಏರ್ಲಾ ಏರ್ನ ಎಂಕ್ಲ ಏರೇ ಗೊತ್ತು ಮರ ದಾಯ ಪಂಡೇರಿ ದಾಯ ಗೊತ್ತು ನರಮನೆ ಅಂಚೆನೆ ಪುರುಷೋತ್ತಿನಟ್ಟು ಪಂಡೇರಿ ಅಂಚತ್ತು ಮರೆ ಆಯ ಮಲ್ಪುಣ ಬೇಲೆಡು ಆಯ ಮಲ್ಪುಣ ಉದ್ಯೋಗಡು ಆಯನ ಆಯನ ಯೋಗ್ಯತೆ ಅಂದ್ ಗೊತ್ತಾಪ ಆಮೇಲೆ ಇರು ಏಪ ತುಂಡಲ್ಲ ಪಂಡ ಆಯ ಅಂಚ ಪಂಡೆ ಎಂಚ ಪಂಡೆ ಅಂಚ ಮಲ್ಪೋಡು ಇಂಚ ಮಲ್ಪೋಡು ಯಾನ್ ಇರುಡಂಜಿ ಕೇನೋಡ ಯಾನ್ ಪಣ್ಣೊಟ್ಟಿಗೆ ಇರಗಿತ್ತೆ ಕುಸಾಲನ್ ತೋಜು ಪುರುಷೋತ್ತುನ ಪಣ್ಣೆ ಮಣ್ಣಗೆ ಇರಗಿ ಬೆಚ್ಚ ಆಯ್ಜಾ ನಿಜವಾದಲ ಇಂದು ಮಾತ ಬರೆದು ಬರ್ದಿನ ಏರು ಏರು ಪುರುಷೋತ್ತುನ ನಮ್ಮ ಇಕ್ಕತ್ತೆ ಪುರುಸೊತ್ತುಂಡ ನಮ್ಮ ಬರೇರೆ ದಯ ಪೋತುಜ ನಂಗೆ ಇಲ್ಲಲಿ ಎಂಚಿನ ಪೊರ್ತುಗನಗ ನಿಂಗುನೆಂದೇ ಅವು ಮಂಡೆ ಚೊಂಡು ಐಕ್ ಬೊಕ್ಕ ಏಪಲ್ಲ ಪುಸ್ತಕದ ಬದನೆ ಕಜಿ ಪುಗಾಪುಂಡ ಚಿತ್ರೋಡು ಮಾತ್ರ ತುಯ್ಯರೆ ಪೊರುಡು ಅಂಚದ ಪುನ ಬುಕೋರಿ ಪಣ್ಣೇನು ಮಾತೇರ್ನ ನಮ್ಮ ದೆತೊಂಡ್ರೆ ಬಲ್ಲಿಂದತ್ತಿ ದೆತೊಂಡು ಐನೇನೇ ದೆತೊನುಡು ಒವು ಬೋಡು ಐನ್ ಮಾತ್ರ ದೆತೊನುಡು ಅತ್ತ ಧರ್ಮೋ ತಿಕ್ಕುನೊಂದು ಒಟ್ರಾಸು ತಿಕ್ಕಿನೇನ್ ಪೂರ ದೆತೊಂಡ್ರೆ ದೆತೊಂಡ್ರೆ ಬಲ್ಲಿ ಬಂಜಾಲಾಪು ಬಂಜಾಲಾಪುನತ್ತು ಕಡೆ ಕಣ ಜುವ ಇಂಚಾಪು ಎನ್ನ ರಾಶಿ ಬರ್ತಾನೆ ಜಾಗೃತೆ ಆಮೇಲೆ ಬಾಲೆ ಬಾಲೆ ಪಾಪ ಎನ್ನ ಬಾಲೆ ಅಮ್ಮೆ ಎಂಕ್ಲ ಪಂಡ ಎಂಚ ಗೊತ್ತುಂಡೆ ಎಂಕ್ಲ ಅಮ್ಮೆ ಮಗಲ ಕೆಜ್ಜ ಅವು ಒಂಜಿ ಎಂಕ್ಲ ಒಂಜಿ ದೋಸ್ತಿನ ಹಾಕ್ಲೆಕ್ಕ ದರಿನಾಕುಲು ದಾಣ ಅಂತೀರಿ ದರಿನಾಕ್ಲಿ ಎಟ್ಲ ಅಂಚತ್ತಿ ದರಿನಾಕ್ಲು ಅಂಚತ್ತು ಬೇರೆ ಜೋಕುಲು ಪ್ರಾಯಗ ಬತ್ತಿ ಬೊಕ್ಕ ಜೋಕುಲೇನಿ ಅಪ್ಪಲ್ಲ ಜೋಕುಲ್ ಲೆಕ್ಕ ತೋರ ಬಲ್ಲಿ ಜೋಕುಲೇನಿ ಜವನಿ ರಾಯ್ ಬೊಕ್ಕ ಜೋಕುಲೇನ ಮಿತ್ರರ್ ಲೆಕ್ಕ ತೋ ಯಾನ್ ಅಂಚ ದಾಯ ಪಂಡ ಬಾಲ್ಯದಳು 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 ಈ ಪೊಕ್ಕಡೆ ಏನಡ ಪಾತರ್ ಪವನಲ ಅಯ್ಯ ಮರ ಪುತ್ರನನ್ನು ಮಿತ್ರನೆಂದು ಮಿತ್ರನೆಂದು ಅವು ಇಪ್ಪಾಡು ಅವೇ ಯಾನ್ ಐನೇ ಪನ್ನಿ ಐನ್ ಬುಡ್ಪಾದ್ ಪನ್ನಿ ಆಂಡ ಅಂಚ ಯಾನ್ ಆಯನ ಮಿತ್ರ ಲೆಕ್ಕ ನೀವು ಮಲ್ಪುನು ಎಂಕ್ಲ ಒಟ್ಟು ಗೊತ್ತಾ ಒಟ್ಟಿಗೆ ತೊಂದ್ರೆ ರಡ್ಡಿ ಜನ ಪಾಲು ಅಂತ ದಾಯ ಪಂಡ ನಮ್ಮ ಬೊಡ್ಚಣ್ಣೆನು ಎಲ್ಲ ಜೋಕುಲು ಈತ ಎಲ್ಲ ಏರ್ಲ ಪನ್ಪೆ ನಡ ಬರ್ತದೆ ಈರ್ನ ಮಗೆ ಪರ್ಪುನ ಅಭ್ಯಾಸ ಉಂಡು ಈರ್ನ ಮಗೆ ಜುಗರಿ ಗೊಬ್ಬುನ ಅಭ್ಯಾಸ ಉಂಡು ಈರ್ನ ಮಗಕ್ಕೆ ಪೊನ್ನ ಮರಲುಂಡು ಉಂಡು ಪನ್ನಗ ಎಂಕ ಬೇಜಾರ ಅವರಂಡು ಅಂಚ ಮಲ್ಪರ ಬಲ್ಲಿ ಎನ್ನ ಮಗೆ ಎಂಚಿನ ದುರಭ್ಯಾಸ ಮಲ್ಪೆಂಡ್ಲ ಒಟ್ಟಿಗೆ ಒಟ್ಟಿಗೆ ಗಂಗಾಸರ ಅರ್ಪುಣ್ಲ ಒಟ್ಟಿಗೆ ಒಟ್ಟಿಗೆ ಗೊಬ್ಬುಲ್ಲ ಒಟ್ಟಿಗೆ ಒಟ್ಟಿಗೆ ಐದು ಬುಕ್ಕ ಕೋರ್ದಾಟ ಗೊಬ್ಬುಲ್ಲ ಒಟ್ಟುಗು ಮರಲೆಲ್ಲ ಬಾತರಲ್ಲಿ ಒಣಸು ಮಲ್ಪುಲ್ಲ ಒಟ್ಟುಗು ಜಪ್ಪುಲ್ಲ ಒಟ್ಟುಗು ஒரு ಜೋರ್ ಗಲಾಟೆ ಅಂತ ನೋತೊಂಡ್ ಬರ ನೋಪಣ ಅವಸ್ಥೆ ಮಿನಿ ತುನ್ನಂದತಿ ನಾಯಿಗೆ ಹಾಕ್ಲಿಕ್ಕೆ ಹಾಕುವೆ ತುಕೋರ ತುಕ ಅವು ಎಂಚ ಬಚ್ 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 ಬಚ್ಚಿ ಬಚ್ ಬಚ್ಚಿ ಎಂಜಿ ನಾವು ಬಚ್ ಬಚ್ಚಿ ಆಂದ್ ಅವು ದಾಯ ಗೊತ್ತುಂಡಿ ಇಂಕ ಆಡ ಮೋಕೆ ದಾಯ ನಾಲ್ಕು ವರ್ಷ ದುಃಖ ಉರ್ಕರ್ ನಾಲ್ಕು ವರ್ಷ ಇಪ್ಪಡಾಗ ಅಪ್ಪೆ ಆಲೆ ಎನ್ನ ಬಿಡೈತಿ ಅವೇನೆ ಪನ್ ಬೊಕ ಇಜ್ಜಿನ ಬರಿತಲ್ಲದ ಒಟ್ಟಾರೆ ಬಾತೆರ್ನ ಸೀದೋ ಪೆನ್ ಬೊಕ ಅಂಚೆ ಅತ್ತಮೆ ಬಲ ಇದೆ ಮೇನ ಪೆನ್ನ ಬುಡೆ ತಿಂದಂಡ ಅಂಚನೆ ತೀರ ಕಮ್ಮಿ ಐನೆ ಅಂದ ಮಾರೆ ಇರಂಜನೆ ಒಟ್ಟಾರೆ ಬಾತೆರ್ ಯಾನ ಮದಿಮೆ ಆಯಿ ಬೊಕ್ಕ ಇಂಬೆ ಎಂಕ ಪುಟ್ಟಿ ಇಂಬೆ ಪುಟ್ಟದು ಈ ಬಾಲೆಗ್ 4 ವರ್ಷ ಇಪ್ಪುನಗ ಆಲಿಗೆ ನನ್ನ ಬುಡ್ದು ಈ ಲೋಕನ ಬುಡ್ದು ಆ ಲೋಕ ಸೇರಿಯಲು ಈ ಲೋಕ ತಜಿಸೈರಿ ಈ ಲೋಕ ತಜಿಸೈನತ್ತೆ ತ್ಯಜಿಸೈನ ತಜಿಸೈರಿ ತೋಜಿಸೈನತ್ಯ ತ್ಯಜಿಸೈನ ಪೋಯಿನಿ ಆ ಪೋಯಿನಿ ಪೋಯಿನಿ ಆ ಇಡ್ದು ಸುಡ್ಪೋಂಡು ಆ ಇಡ್ದು ಬೊಕ್ಕಂಡತ್ತೆ ಈ ಬಾಲೆಗ್ ಮಿತ್ತದಿಂದ ಕಕ್ಕೆ ಕೊಡವು ತೀರ್ಥದಿಂದ ಪಿಜಿನ ಕೊಡವು ಪನ್ಪ್ಲೆಕ ಯಾನ್ ಸಾಂಕದೆ ಅಪ್ಪೆ ಅಮ್ಮೆ ರಡ್ಡಲ ಯಾನೆ ಆತೆ ಆಗ ಬಂಗ ಬಂಡ ದಾನೆ ಅಂದಲ ತೊಜಿಪಾದೆ ಶ್ರೀಮಂತಿಕೆ ಬಂಡ ದಾನೆ ಅಂದಲ ತೊಜಿಪಾದೆ ಅಂಚಾದ ಎನ್ನ ಮಗೆಯನ್ನು ಪನಿಯರ್ ಎಂಕಿ ಎಮ್ಮೆ ದಾದ ಗೊತ್ತುಂಡಿ ಆಯ್ ಓಲು ಪೋನ್ಲ ಕಂಡೈ ಕಳು ಬನಾಯ್ ಬೆಲ್ಲದ ತಿನ್ನುವೆ ಅವು ಪಾಪದಾಯ ನಮಗೆ ಐಕ್ಯತೆರಿನಕಲು ಬನ್ನೆ ಕಂಡ ಮೋನೆ ಕಳವು ಪರೆಂಡ ತೋಪಿ ಚಿಟ್ಟು ತಿನ್ನು ಎಂಕ್ ಹೊರ ರಮ್ಯಾನ ಅನುಮಾನ ಆಪುಣ ಮಾರಿ ಯಾನು ಸಂಸ್ಕೃತನೇ ಪಾತೇರು ನಾಯಿ ಮಲಯಾಳಿಡೇ ಪಾತೇರು ಏರ್ನ ಮಗೆ ಇಚ್ಚಿನಂಸ ಏನನ್ನ ಅಲ್ಪ ಮಂಜೇಶ್ವರಡ್ಗೆ ಅಪ್ಪೆ ಪೆದ್ದ ಬಾಳೆ ಮೀನು ಪಗಾರ್ದು ಬಾಳೆ ಪಗಾರ್ದು ಮರಲ ನಿಕ್ ಅಂಚದಾಲ ಆದಿಪ್ಪಂದು ಅವು ಸಯ್ಯಾಡು ಬಾಳೆ ಸಯ್ಯಾಡು ಅಂಚ ವಿಷಯ ಸಯ್ಯಾಡು ಎಂಕುಲು ಇತ್ತ ಪಿದರ್ನ ದೂರ ಗೊತ್ತುಂಡಿ ಎಂಕ್ಲೆಗ್ ಉಂದೇ ಬೇಲೆ ಎಂಕ್ಲೆಗ್ ಇಂಚಿನ ಅಂದ ನಿಗಂತಿ ಕಾಂಡೆ ಲಕ್ಕದು ಇಡೇ ಬತ್ತಿ ಬೊಕ್ಕ ನಿಗಂತು ಎಂಕಲ್ನ ಇನಿತ್ತ ಓ ಪಂಡ ಬೇಲೆ ಒಲ್ಲ ತೋಟ ತೋಟಕ್ಕೆ ಹೋಗ್ಪುಣ್ಣ ಪಜಿರಿಗೆ ಗೊತ್ತುಂಡಿ ಯಾನ್ ಅಮ್ಮೇರ್ಲ ಒಟ್ಟುಗು ಪೋಪುಂಡು ಪೋಪುಂಡು ಎಂಕಲಿತ್ತ ಒಂಜಿ ಒಂಜಿ ದಿಕ್ಕಡು ವಹಿಸೊಂಡ ಒಂಜಿ ತೋಟ ಮಾತ ವಹಿಸೊಂಡ ಆಯ್ತ ಪೂರ್ತಿ ಬೇಲೆ ಆಯ್ನದಕ್ಕ ಮಾತ ಎಂಕ್ಲ ಪಜಿರಿ ದೆಪ್ಪು ನೆಡ್ದು ಸುರು ಮಾಲ್ತನ ಬಜ್ಜೈ ದೆಪ್ಪು ನಡೆ ಮುಟ್ಟಲ್ಲ ಎಂಕ್ಲ ಅಂಚ ಬಜ್ಜೈ ದೆಪ್ಪುನೆ ಮರದ್ದು ಬುಡುಪುನೆ ಮಾತ ಹೊರತ ಒಂಜಿ ತೋಟದ ಆಯ್ನದಕ್ಕ ಬುಕ್ಕ ಬೇತೆ ಒಳ್ಪೊಂಡು ನಾಡು ಅಂಚ ಬುಕ್ಕ ಎಂಕ್ಲ ಲೆಪ್ಪುವೇರು ಅಕ್ಕಲ ಅದೇ ಲೆಪ್ಪುವೇರು ಕೈ ಬಾಯಿ ಎಡ್ಡಡು ಕೆಲ ದಿಕ್ಕಡ್ ಲೆಪ್ಪು ನರಮಣಿ ಹೊರಲೆತ್ತಿಂದ ಹೊರಲೆತ್ತನ ಲೆಪ್ಪೆರ ಲೆಪ್ಪೆರ ಹೌದಣ್ಣ ಲೆಪ್ಪೆರ ಲೆಪ್ಪೆರ ಬಂದ ಆಯ್ ಒಂಚೂರು ಎದುರು ಕೋಪ ಅಬ್ಬ ಆಯ್ಡಿತ್ರೆ ಅವು ಆಯ್ ಕಟ್ಟದಿವನ್ನ ಕ್ರಮ ಇಜ್ಜಿ ಅಮ್ಮೆ ಅಂಡಲ ಆತೆ ಅವು ಮೂಂಕು ಹಾಕ್ಲೆಕ್ಕ ಪನ್ಪುಂಡ ಕೆಲ ಜನಕ್ಕೂ ಸಮ ಆಪುಜಿ ಸಮಗಟ್ಟ ಆಪುಜಿ ಅಂಚ ಪಂಡ ಕೆಲ ಜನ ಬೇಲೆ ಅಂಚನೆ ಪುಂಡತಿ ಅಂಚ ಅದು ಅವು ದಾಲ ಬೆರ್ಲ ಆಪುಜಿ ಬೊಕ ಮಾತೆರಗ್ಲ ಮಾತೆರ್ಲ ಸರಿ ಆವಡಂದಾಳೆ ಜೊತೆ ಪಾಂಡ ಮಾತ್ರ ಬೇಲೆಡ್ ಮಾತ್ರ ಆಣಮಗಿ ಓಡೆ ಮುಟ್ಟ ಪಂಡ ಕೆಲವು ಕೊಟ್ಟು ದಾಯ ಲೆಪ್ಪು ಜೇರಿ ಆಯ್ ಪಂಡತ್ತೆ ಲೆಪ್ಪು ಜೇರಿ ದಾಯ ಲೆಪ್ಪು ಜೇರಿ ನೇ ಆಯ್ ಬೇಲೆ ಮಲ್ಪರ ಸುರು ಮಲ್ತನ ಉಂಟ ಉನ್ನೆ ಇಜ್ಜಿಂದು ಓಡೆ ಮುಟ್ಟ ಅವು ಅಂಚನೆ ಅಂಡು ಕರ್ಣ ಸರ್ತಿ ಒಂಜಿ ಎಂಕ್ಲೆಗ್ ಒಂಜಿ ಗುವೆಲ್ ದೆಪ್ಪರ ಬಂಡೇರಿ ತೋಟದ ನಾಡು ಗುವೆಲ್ ದೆತ್ತೊಂದು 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 ಅಂಬೆ ಪೋಯಿನತಿ ಪೋಯಿನ ಅಡಿ ಅಡಿಗೆ ಪೋದು ಅನಗ ಬೊಕ ಆಯನ ಅಂಬೆಡ ಭಸ್ಮಪುರ ತಿಕ್ಕಣ ಎಂಕ್ಲು ಅಪ್ಪ ಗೊತ್ತಾಯ್ನ ಎಂಕ್ಲು ಪಾತಾಳು ಬೈದ ಅಡೆ ಮುಟ್ಲ ಒಕ್ಕೊಂದು ಪೋಪುಣ್ಣಿ ಪೋತುಣ್ಣಿ ಆನಮನಿ ಬಿಡ್ತು ಬೊಕ ಅಲ್ಪ ಎರಡನ್ನ ಅಲ್ಪ ಪುರ ಬರೆದು ಬಾರ್ದಿತ್ತೇರಿ ಇದು ಪಾತಾಳ ಎಲ್ಲಿಗೆ ಬರಬೇಕಾದರೆ ಅಪ್ಪನೇ ಬೇಕು ಬೊಕ ಅಲ್ಪ ಬಿರಾತಿ ಅಪ್ಪನೇ ಬೇಕು ಅಂತ ಅಪ್ಪನೇ ಬಂದ ಅಮ್ಮೆ ಬೋರ್ಡು ಅತ್ತ ಮಾರೆ ಅನುಮತಿ ಬೋರ್ಡು ಅಂತ ಆಯ ಬೇಲೆ ಮಲ್ತ ಅಂಚೆ ಲೆಪ್ಪುಜೇರಿ ಕೆಲವು ಎಂಕಲ ಬಜ್ಜೆ ಇದೆ ಪೇರೆ ಉಂಡ ಒಂಜಿ ಕಂಗ ಬೇರೆ ಬರ್ತದ ಬುಕ್ಕ ಬುಕ್ಕೂರಿನ ತೋಟದ ಅಪ್ಪದ ಕಂಗದ ಕಂಗಡ್ದು ಕಂಗು ಕಂಗಡ್ದು ಮಂಗೇರ್ಲೆಗತ್ತು ಮಂಗೇನೆ ಮಂಗೇನೆ ಮಂಗದ ನಾಚಿಗೆ ಕಂಗಡಿ ನಮ್ಮನೆ ಗೊತ್ತುಂಡು ತಬಗ ತಾರಾಯಿ ದೆತ್ತಣ್ಣ ಅಂಚೆ ತಾರಾಯಿ ದೆತ್ತಣ್ಣ ತೆಂಡೆಲು ಎಲ್ಲಿ ಆ ಬಿತ್ತು ಬರ ಕಡೆಗೆ ತಾರೆದ ಪೂನ್ಲ ಎಪ್ಪುಣ್ಣೆ ಅಂತ ಕೆಲವು ಚಿರಿ ಬೋರ್ಡ್ ಬೊಕ್ಕ ಆಟಿಡ ದಿನಕ್ಕೂ ಮಾತ ಉದ್ಘಾಟನೆ ಕೊಂಬು ಬೋರ್ಡ್ ಬಂದ್ಪೇರಿ ಐಕ್ ಅಂಚ ಈರ್ ಬೊಕ್ಕ ಕೆಲವು ಜನಕ್ಕೂ ಸರ್ಪ ಸುತ್ತು ಅಂಡ ತೆಂಡೆಲು ಉರ್ಜುದು ಪೂಜೆ ಐಕ್ ತೆಂಡೆ ತೆಂಡೆಲ್ ದೆಪ್ಪುನೆ ಬೊಕ್ಕ ಬೊಂಡ ಬರೋದು ಅನ್ಪೇರಿ ಕೆಲವು ಜನಕ್ಕೆ ಬೊಂಡ ದೆಪ್ಪುನೆ ಏರ್ಲ ಪಂಚ ಪಕ್ಕ ಸೋಡ್ದು ಪೂರ ತಾರೆನೆ ಬೇಲೆಡ್ ಆತು ಸರ್ಲಿ ಅಂಚ ಎಂಕ್ಲಿ ಏಪಲಂಚೇನೆ ಬೇಲೆ ಏತ್ ಬೋಡು ಮಾತ ಎಂತ ಬೇಲೆ ಏತ್ ಬೋಡು ಆತ್ ಬೇಲೆ ಉಂಡೆ ಅನ್ನ ಮಾರೆ ಒಂಜಿ ನೂದು ಬೇಲೆ ಆವಡ್ ನಮ್ಮ ನೂದು ಆಪುನಡೆ ಮುಟ್ಟ ಒಂಜಿ ಒರಿ ಪಾಡ್ರಲ್ಲ ಏತ್ ಇಟ್ಲ ಉಂಡು ನಮ್ಮ ಏತ್ ಬೇಲೆ ಬೋಡ್ನಲ್ಲ ಉಂಡು ಬೊಕ ಇರೆದಲ್ಲ ಬೇತೆಗೆಂಡ ಮೇರೆ ಎಂಕದಾಲಕ್ಕೆ ಎಂಕ ಅಂಚೆನೆಗೆ ಎಂತ ಹೋಗ್ಬೋಡು ಬೇಲೆ ಮಲ್ಪ ಈರೆಗೆ ಗುರಿ ದೆಪ್ಪೋಡ ನಾನು ಕೇರುವೆ. ಅಂಚಚ್ಚಿ ತಾರೆಗ್ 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 ಗಂಗಗ್ ಬಾರೆಗ್ ಗುರಿದೆ ಪೋಡ ಕನಕ್ ಮಲ್ಪೋಡ ಐಡ್ದು ಬೊಕ್ಕ ಎಂಚಿನ ಬೋಡು ಬೆಂದಿರು ಕಾಯಿ ಪೋಡ ಕಾಯಿ ಪೋಡ ಅವುಲ ಮಲ್ಪೋ ನೆಲ ಒಚ್ಚ ಬೆಂದಿರು ಕಟ್ಟೋಡ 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 ಬೆಂದಿರು ಜರಿಪೋಡ ಕಲ್ಲು ತುಂಬೋಡ ಕಲ್ಲು ಗಡ್ಪೋಡ ಮಾತಲ್ಲ ಎಂಕ್ಲೆಗ್ ಕಲ್ಲು ವಾಡೋಡ ಕಲ್ಲುಗು ಕುಟ್ಟಿ ವಾಡೋಡ ಈ ಒಯ್ನೊಯ್ನ ವೈಕೊಯ್ಕ ಪಾಡೋಚ ವೈಕೈಕ ಪಾಡ ಕಲ್ಲುಗು ಕುಟ್ಟಿ ವಾಡ್ನ ಕುಟ್ಟಿಗೆ ಕಲ್ಲು ವಾಡ್ನ ಅಂಚ ಅಂಚತ್ತು ಆಡತ್ತೆ ಅಂಚೈತ ಇನಿ ದಾದಾಲ್ಕು ನಂದು ಅಂದಾಜು ಆಪುಜಿ ಮಾರೆ ಇನ್ನಿತ್ತೆ ಎಂತು ನಮ್ಮತ್ತೆ ಮುರಂಡ ರಡ್ಡು ದಿನ ಆಯ್ತತ್ತೆ ಹೋಯ್ ನಮ್ಮ ಎಲ್ಲೆರಡು ದುಕಾನ್ಲ ಬೆನೋಡ್ಚ ಬೆನೋಡು ಮಾರೆ ಅಂಚ ಒಕ್ಕಡೆ ಇಲ್ಲಲ್ ಕುಲ್ಲುದು ದಾಲ ಪೇಂಟೆಗೆ ದಾಲಜಿ ಏರಲ್ಲ ಮಲ್ಲಕ್ಕಲ್ನ ಇಲ್ಲಡೆ ಪೋಪುನು ಬೇಲೆ ನಾಡ ಪೋಪುನಿ ಕೇನು ಏರಲ್ಲ ಬೇಲೆ ಪಂಡೆ ಎಲ್ಲ ಇಲ್ಲಡೆ ಅರ್ಪ ಸಂಪಾಜಿ ಇಲ್ಲ ಸಂಪಾಜಿ ಬೋರ್ಚಿ ಬೋಲ ಇದು ಗಾಡಿ ಚಕ್ಕರ ಬೋರ್ಚಿ ಬೋರ್ಚಿ ಬೋರ್ನಲ್ಲ ಪನ್ನೆ ಸಯ್ಯ ಬೋರ್ಚಿ ಅಪ್ಪಣ್ಣ ನಮ್ಮ ಪೋಯ್ ಮಾರೆ ಈರ್ನಾಡಿ ಅರ್ಪ ಈರ್ನಾಡಿ ಬರಡ ಚೆಂಡೆ ಚೆಂಡೆದ ಬಲ್ ಬರ್ತಾರ ಇರ್ನಿಲ್ಲಡೆ ಅರಡ ಬರಡ ಗಾಡಿ ದಿಕ್ಕೇರೆ ದೈನಿಲಿಕೆ ಪಚ್ಚತ ಸಿರಿಯೇ ಮರನಿಲಿಕೆ ಪಕ್ಕಿದ ಸೊರನೆ ದೈನಿಲಿಕೆ ಪಚ್ಚತ ಬರ ಪಕ್ಕಿದ ಸೊರನೆ ಊರರ್ ಮೇಲ್ ಬೆಳ್ಳಿದ ಬರ್ಬಾತುಲೆಣ್ಣ ಹೊರತುಲೆಣ್ಣ ದೈನಿಲಿಕೆ ಪಚ್ಚದ ಸಿರಿಯೇ ಮರನಿಲಿಕೆ ಪಕ್ಕಿದ ಸೊರನೆ ಊರಲ್ ಬೆಳ್ಳಿದ ಬರ್ಬ ತೂಲೆಣ್ಣ ಹೊರತೂಲೆಣ್ಣ ಊರಲ್ ಬೆಳ್ಳಿದ ಬರ್ಬ ತೂಲೆಣ್ಣ ಹೊರತೂಲೆಣ್ಣ ನಿಗ್ಲು ಏರ್ನಮ್ಮನ ಜಾಲು ಬಂಡದ ಅನ್ಕೊಂಡು ಏರಂದು ಗುರ್ತೈಜಿ ಎಂದೊಂಜಿ ಅನುಮತಿ ಎಂದು ಜರ ಸೀದಾ ಬತ್ತದು ಇಂಚ ಈ ಕಟ್ಟನಾಂಡ ತೀರ್ಥ ಉದುರು ಮಾರೆ ಏರು ಬುದ್ಧಿ ಅಡ್ಡ ಊರಂಡ ಅಡ್ಡ ಊರಂಡ ಒಂದು ದುಂಬು ಯಾನ ಆಟೋಡು ಪೂರ ತೂಯಿನೊಂಜಿ ನೆಂಪು ಅರ್ಪ ಅವು ವರ್ಷಗೊರ ಊರ್ದ ಒಂಜಿ ಅರಸುಗು ಬುಳೆ ಸಾಲೆ ಮಾತ ಮಲ್ತದ ಕಣ ಕೊರ್ಪಿನಕಲ್ ಬೋಂಟೆ ದಕ್ಕಲ್ ಲೆಕ್ಕ ಬೋಂಟೆ ದಕ್ಕಲತ್ತು ಕಾಡ ಕಾಳಿಂಗ ಲೆಕ್ಕ ತೋಜಿ ಏರು ಯಾನಮ್ಮೆ ಹೋತೇರು ಆಯನಮ್ಮೆ ಈ ಆಯನ ಅಮ್ಮೆ ಅಂದಾನೆ ಆಯನ ನಿನ್ನ ಮಗೆ ಅದು ಅಮ್ಮೆ ಮಗೆ ಇಡೇ ಬರೋಡುಂದಾಂಡದಾನೆ ಒಂಜಿ ಅಪ್ಪೆ ಎಂಕ್ ಅಪ್ಪೆ ಒಂಜಿ ಅಮ್ಮೇಲೆ ಒಂಜಿ ಒಂಜಿ ಅಪ್ಪೆಲ್ಲ ಒಂಜಿ ಅಮ್ಮೇಲೆ ಎಂಕ್ಲ ಒಂಜಿ ಬಿಡೆ ದಿಲ ಒಂಜಿ ಮಗೆ ಬೇತೆ ದಲ ಬರಿತ ಇಲ್ಲ ದಲ ಒಂಚಿನ ಮೋನೆ ಅತ್ತವು ಗೊತ್ತಾಗ ಇಂಚಿದಾನೆ ಬರ್ತಾರೆ ಬುಲ್ಲಾಯಕ್ಕೆ ನೋಡು ಎಲ್ಲಿಯಾಗಿನ ನಿಕ್ಕಲಿತ್ತೆ ನೆಕ್ ಜಾಗೆ ನಾಡೊಂದು ಗೊತ್ತಿಲ್ಲ ಬೊಕ್ಕ ನಿನ್ನ ಅಭಿನಯ ಅಂಚ ಉಂಟು ಉಲ್ಲಾಯಕ್ಕೆ ನೋಡು ಎಲ್ಲಿಯಾಗಿನ ಮಲ್ಲಾದಿಗೆ ಲತ್ತುಯೇ ಮಲ್ಲಾದಿಗೆ ಲತ್ತುಯೇ ಆ ಆ ಆ ಆ ಆ ಆ ಮಲ್ಲರಂತಡೆಡೋರ ಕುಲ್ಲುದು ಕರಿಪುಡು ಮಲ್ಲರಂತಡೆಡೋರ ಕುಲ್ಲುದು ಕರಿಪುಡು ಕುಲ್ಲುದು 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 ಪ್ರವಿಷ್ಟವಾಯಿನ ಚಿತ್ರ ಪ್ರಣೀತ ಪ್ರಣೀತವಾಯಿ ಪ್ರಣೀತವಾಯಿನ ಕಲ್ಪನಾ ನಾಟ್ಯ ಗುರುಕುಲ ಅಂಚಿ ತೂದು ಪಾತೇರು ಮಡೆರಟ್ಟು ಇಂದು ನಿಕ್ಲೆ ಸಂಶೋಧನೆ ಮಲ್ತದು ಪ್ರಯೋಗ ಮಲ್ತ ಭರತ ಕಲೆನಿ ಕಲ್ಪನಾ ಗುರುಕುಲ ಕಲ್ತಿನಿ ಕಲ್ಪನಾ ಗುರುಕುಲ ಅತ್ಯ ಕಲ್ಪನೆದ ಗುರುಕುಲು ಕಲ್ಪನೆ ನೀರ್ಮಾರ್ಗದಲ್ಪ ಅವತ್ತೆ ಔದ್ರಿ ಕಲ್ಪನೆ ಅವತ್ತು ಕಲ್ಪನೆ ಬಣ್ಣ ಮನಸ್ಸು ಕಲ್ಪನೆ ಮಲ್ತೊಣ್ಣ ಅಂಚ ದನಿಕೆಲೆ ಎಂಕಲ ಒಂಜಿ ಪಾಪದಕುಲು ಪಾಪದಕುಲು ಬಣ್ಣ ಬಜಿ ಪಾಪದ ಪಾಪದ ಎಲ್ಲ ಪಾಪದೆ ಯಾರೆಲ್ಲ ಪಾಪಿಲ್ಲಾರು ಪಾಪದಾರು ಪಾಪದ ಪಾಪದಾರು ಮಾರೆ ಪಾಪದಾರು ಮುಲ್ಪಡೆ ತೀರ್ತಿ ನಿಕ್ಕ ಅಭ್ಯಾಸ ಆತಲ್ಲ ಮಾರೆ ಎಂಕ್ಲೆಗ್ ಅಭ್ಯಾಸ ಕೂಡ ಮಲ್ಪೆರ ಪಾಪದೆ ಇತ್ತೆ ನಿಕಲೆ ಪಾಪ ಮಲ್ತದು ಬತ್ತಿನ ಪಾಪ ಮಲ್ತದ ಬರ್ರೆ ಯಮೇನ ಇರು ಅವತ್ತು ಎಂಕುಲು ರಡ್ಡು ಜನ ಪಾಪದಕ್ಲು ಬಡವೇರು ಪಾಪದಪ್ಪೆ ಜೋಕುಲು ಈರು ಶ್ರೀಮಂತಿಕೆ ಪನ್ಪುಣ ಚಿತ್ನ ಮೊಟ್ಟುದ ಕೊಡೀಟುಲ್ಲ ಎಂಕ್ಲ ಬಡತನ ಪನ್ಪುಣ ರೇಖೆದ ಕಡೇಟುಲ್ಲ ಕಡೇಟುಲ್ಲ ಬುದ್ಧಿ ಉಳ್ಳಯ ಉಳ್ಳೆಯ ಯಜಮಾನ್ರೆ ಈತ ಮಾತ ಏನನ್ನು ಪುಗರೊಡುಂದ ಅಂಡ ಬಹುಶಃ ಏನ ಶ್ರೀಮಂತಿಗೇನು ತೂದು ನಿಕಲ್ ಪುಗರ್ ಪುಗರ್ನು ಅಂದಾಜು ಶ್ರೀಮಂತಿಗೆ ದಾಯಿ ಕೆಕ್ಕಿಲ್ದಿಪ್ಪುನ ಒಂಜಿ ಸರ ತೂನಗ ಈರ್ನ ಯೋಗ್ಯತೆ ಪನ್ಪುಜ ಈರ್ನ ಅತ್ತಂದು ಅತ್ತು ಪಂಡ ಕೊಟ್ಟ ಇದ್ದವು ಕೊಟ್ಟ ಇದ್ದ ಸರ ಬಜ್ಜೆ ಇದ ಮಾಲೆ ಅವತ್ತು ಆಯ್ತ ಉಲ ಇರ್ದಲೆ ಬಂಗಾರದ ಐರ್ದ ಜಾಸ್ತಿ ಮೌಲ್ಯ ಬಜ್ಜೆ ಬಜ್ಜೆ ಇದ್ದ ಸರ ಬಣ್ಣಗ ತೂಯ್ಜಾರ ಎಂಗ್ ತೋಟ ಎತ್ತುಂಡು ಎನ್ನ ನಾಲು ಮಾಳಿಗೆದ ಇಲ್ಲು ತೂಯ್ಜಾರ ತುಯ್ಯ ಅವಳು ಬಾಕಿಲ್ ತಲ್ಪನೆ ಕಾತಂದಿ ನಿಕಲ್ ದಾಯ ಆತು ಪೊಡ್ತು ಬಾಕಿಲ್ ಅಲ್ಪ ಎಂಕ್ಲೆಗ್ ಇಟ್ಟು ಬರ್ಪಣೆ ಅಂತ ಗೊತ್ತಾಯ್ತು ನಿಕ್ಲೆಗಿಂದತ್ತು ಅಪರೂಪಗರ ಎನ್ನ ಇಲ್ಲಾಗ ಬಣ್ಣಗ ಬಾಕಲು ಓಲು ಓಲೆ ಪೊಗ್ಗುನು ಓಲು ಪಿದಾಯಿ ಓಪುನು ಓಲು ಅಂದಾಜ ಪಪ್ಪನ ಮಂಡೆ ಒಂದು ಎನ್ನ ತಡಮೆದಲ್ಪ ಖಾಲಿ ಓಂತಿದ ಲೆಕ್ಕ ಖಾಲಿ ನಾಲಿ ತೋಜುಂಡು ಈತ ತೋಜಿ ಇರ ಒಯ್ಟೆ ತೂಯಿನೆ ಯಾನೆ ಮೂಲು ಒತ್ತಿ ಅತ್ತ ಅವೆ ಬಾಕಿಲ್ ದೆಪ್ಪೆರೆ ಬುಕ್ಕ ತನ್ನಾತಿಗೆ ನಿಕ್ಲೆಗ್ ದೆಪ್ಪೆರೆ ಆಪುಜಿ ಮೂಲು ಯಾನ್ ಒತ್ತಿ ಸಾತಿಗೆ ಸ್ವಯಂ ಚಾಲಿತವಾದ ಅಲ್ಪ ಏತ್ ಕಾತ ಎಂಕ್ಲ ಕೃತಕ ಕಣ್ಣು ಅವಳು ಅವಳು ಎಂಚಿನ ಮನ್ನಿ ಏತ್ ಕಾತ ಎಂಕ್ಲ ಅಲ್ಪ ಐದು ಬೊಕ್ಕ ನಿಕ್ಲು ಬರ್ಪ ಯಾರ ಬರ್ಪೇರ ಅಪರಿಚಿತ ಗೊತ್ತಾದ ಮೂಲು ಯಾನ್ ಒತ್ತಿಯನ ಬೊಕ್ಕ ನಿಕ್ಲೇನ್ ಯಾನ್ ಅಲ್ತಿರ್ದು ಯಾನ್ ಮೂಲು ತುಯ್ಯಾನ ಅವು ಕೃತಕ ಕಣ್ಣು ಲವ್ಲವ್ಲು ಉಂಡು ಈರಂಚ ಮಾತ ತುಯ್ಯಾರಂಡ ಮಾತ ತೂತುಜಿ ನಿಕ್ಲೇನ್ ತೂತಿನಿ ಅದ ಮಾರ್ಗೋಡಿ ಒಪ್ಪನೇನ್ ಮಾತ ತುಯ್ಯಾರಂಡ ಅವು ಐಕೆ ಏನಾಲ ಅಪರಿಚಿತರು ನಮ್ಮ ಇಲ್ಲಾಗ ಬರ್ಪೇರಂದಾನಾಗ ಮೂಲು ತೂಪು ಅಕ್ಕಲು ಇಡೆ ಬರೋಡ ಬೊಡ್ಚಾಂದು ಇಡೆ ಬರೋಡು ಅಂದ ಆನಾಗ ಯಾನ್ ಮೂಲು ಒತ್ತುಂದ ಅಂಡ ಅವಳು ತಡಮ್ಮೆ ಐನಾತೆ ಜಾಗ್ರತೆಗೆ ಅಂಚಿ ಇಂಚಿ ಹೋಗು ಅಂಚ ದಾಯ ನಿಕ್ಕಲು ಉಲಾಯ್ದ ಹಾಯ್ ಬತ್ತಾರು ಎನ್ನ ಇಲ್ಲದ ಜಾಲಗಿದೆ ಬತ್ತದು ಬುದ್ಧಿ ಈರು ಮಲ್ಲಾರು ತನುಕುಲು ಗುರುಕುಲು ಎಂಕ್ಲ ಬಣ್ಣಾಗ ಎಂಕ್ಲ ಇಂಚನೆ ಓಳು ಎಂಕ್ಲೆಗೆ ಏರುಳ್ಳೇರಿ ಗೊತ್ತಾಯ್ತು ಎಂಕ್ಲ ತೂನಾಗ ಒಂಜಿ ಇಲ್ಲೊಂಜಿ ಗೂಡಂಗಡಿ ನನ್ನ ಗೂಡಂಗಡಿ ತಲ್ಪ ಬೋದಲ್ಲ ಬಾಜಿಯಲ್ಲಿ ಬರ್ಕಂದ್ ಎಂಕ್ಲ ಕೇನ್ನಾಗ ಆ ಜನ ಪಂಡನೆ ಮುಲ್ಪ ಏರ್ಲ ಎಡ್ಡೆ ಜನಕುಲುಳ್ಳೇರ ಅಂತ ಪಣ್ಣಾಗ ಆ ಜನ ದಬುಕ್ಕ ಬಿದೈಲಾಗಿನೆತ್ತ ಗೂಡಂಗಡಿದ ಬಾಕಿಲು ಬಿರೌಡೆತ್ತ ನಿಕ್ಕಲು ಬರ್ಪಿನವೇ ಪುರ್ತುಡು ಗೂಡಂಗಡಿದೊಲ ಕೊಂಬಚೀಲು ಬುಗ್ಗುನ ಬಾಕಿಲ್ದೆ ಬತ್ತಿನ ತಡಾಪುನೊಂದು ಎದುರ್ದ ಕಂಡಿಡೆ ಬಿದೈಲಾಗಿ ಒಂಜೆ ಮಂಡನೆ ಪಂಡನೆಂಚಿನವು ಅಲ್ಪ ಒಂಜಿ ಮಲ್ಲ ಇಲ್ಲು ತೋಜುಜ ಆರು ನರಮಾನಿ ಎತ್ತು ಅವು ಆರ್ನ ಇಲ್ಲತ್ತು ಆರ್ ನಾವು ಸಮಾಧಿ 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 ಎಡ್ಡೆ ಕೈ ಮುಗಿ ಸನ್ನಿಧಿ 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 ಸನ್ನಿ ಮೀರಿಯರ ಯಾನ್ ಹೊರ ಎಂಚಿನಂದು ದಾಯ ಬಂಡ ಆಯನ್ನ ಬಾರಿ ಆತ್ಮೀಯ ಅಪಸ್ವರ ಬಗ್ಗೆ ಎಂಚಿನ ಪಂಡೆ ಗೊತ್ತುಂಡೆ ಆ ಜನ ನರಮಾನ್ಯತ್ತು ಆರು ದೇವತಾ ಮನುಷ್ಯ ದೇವತಾ ಮನುಷ್ಯ ಆಯೆಂದತ್ತವು ಎನ್ನ ಊರುಡಿತಿನ ಪ್ರತಿ ಒಂಜಿ ಕಲ್ಲು ಕಲ್ಲು ಅನ್ಕೊಂಡು ಈರು ಬಾರಿ ಎಡ್ಡೆ ಜನಗೆ ಅನ್ನದಾನ ಪ್ರಭುಗೆ ಅತ್ತತ್ತತ್ತು ಅನ್ನದಾನ ಪ್ರಭು ನಾಲ್ಕು ಜನಕ್ಕೂ ನುಪ್ಪು ಕೊರ್ಪುನಾರಿಗೆ ಅನಾಥ ರಕ್ಷಕೆ ಜೋಕುಲಿದ್ದೆನ್ನರಿಗೆ ಅಮ್ಮೆ ಅಪ್ಪನಾರಿಗೆ ಅಂಚತ್ತವು ಜೋಕುಲಿಜ್ಜಿ ಏರೆಗ ಅನಾಥ ಪ್ರಜ್ಞೆ ಕಾಡೊಂದುಂಡ ಅಕ್ಲೇನು ಸಾಂಕುನಂಚಿನ ವ್ಯವಸ್ಥೆ ಬಂಧುಗೆ ಆಫುದ ಬಂದು ನಿಕ್ಕಜ ಪೂಜಿರ ಬೊಕ್ಕ ಬಂದು ಕಲಿಯುಗೊಟ್ಟೊಂಜಿ ಕಣ್ಣುಗು ತೋಜುನ ದೇವೇರಿ ಏರ್ಪಂಡ ಹೀರಿಗೆ ಹೀರಿಗೆ ಈರ್ನ ಬಗ್ಗೆ ಭಯಂಕರ ಕರ್ಪೂರ ಪ್ರಿಯಗೆ ಈ ರೇಪಳ ಅಂಗಡಿ ಹಿಡಿದು ಕರ್ಪೂರ ಪತ್ತೊಂಪೇರು ಅಂಚ ದೇವೇರನ್ ಬಂದ ಮಾರಿ ಭಕ್ತಿದ ನರಮನಿಯರ ಅಂಚ ಕರ್ಪೂರ ಪ್ರಿಯನ ದಾಯ ಪನ್ಪಿನ ಯಾನೆ ಎನ್ನ ದೇವೇರಿಗೆ ಯಾನ್ ಊದುಬತ್ತಿ ಬೊತ್ತವನು ಕಮ್ಮಿ ಕರ್ಪೂರ ಅಂಗಡಿ ಹಿಡಿದು ಕಣಪುಣ್ಯ ಆಯನೇ ಬುದರ್ದಿ ಕರ್ಪೂರ ಕೊಂಡ ಈರಿಗೆ ಮೋಕಿ ಎತ್ತ ಈರು ನರಮಾನಿ ಅವೇ ಅಂಚಾದ ಈರನೇ ಒಂಜಿ ತೋಡು ಎಂಕ್ಲ ಅನ್ಯತ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ ತಸ್ಮಾತ್ ಕಾರುಣ್ಯ ಭಾವೇನ ರಿಕ್ಷ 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 ಜಯ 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 ಅಂಚಪುರ ನಿಖಲು ವಿಷಯ ವಿಷಯ ಅಂಚ ಈರತ್ತಂದೆ ಅಂದು ಮಾರೆ ದಾದ ನಿಖಲಿಗೆ ಆವಡಾಯಿನಿ ದಾದ ಮೂಲು ಅನ್ನ ಈರ್ನ ಇಲ್ಲು ತುಯ್ಯ ನಾಲ್ ಮಾಲಿಗೆದ ನಾಲ್ ಮಾಲಿಗೆದ ಇಲ್ಲನ್ನು ಪಿದ ಹಿಡಿದ ತುಯ್ಯ ಈರ್ನ ತೋಟ ತುಯ್ಯ ಈರ್ನ ಜಾಗೆ ತುಯ್ಯ ನೆನ್ನ ಪೂರ ತೂಣಗ ಎಂಕ್ಲೆಗೆ ಒಂಜಿ ಮನಸ್ಸಾಂಡು ಎಂಚ ಒಂಜಿ ಈ ಇಲ್ಲದೊಲ್ಲ ಒಂಜಿ ಕುಲ್ಲೋಡು ಕ್ರಮ ಒಂತೆ ದಿನ ಬೇಲೆ ಅನ್ಕೊಡು ಅಂಚ ಒಂಜಿ ಎಂಕ್ಲೆಗೆ ಒಂಜಿ ಬೇಲೆ ಕೊರ್ದಿಯಾದ ಕೊರ್ತುಲ ನಿಕ್ಲು ಬೇಲೆಗೆ ಏನೊಂದು ಬರ್ತೀನಿ ಬೇಲೆ ತಿಕ್ಕೋಡು ಅಂದ ನಾನು ಈತು ಮಾತ ಮಿತ್ತು ದೀಪನ ಅಗತ್ಯ ಎಂಕ್ಲು ಮಿತ್ತು ದೀತಿಜೆ ಈರೆಗ್ ಬರ್ತು ಕುಲ್ಲುದು ಅಂಚತ್ತು ವ್ಯಕ್ತಿತ್ವನು ಮಿತ್ತು ದೀತು ಅವು ಈರ್ನ ಯೋಗ್ಯತೆನ ಎಂಕ್ಲು ಪಂಡ್ರಿ ಅದಾ ವಿಷಯದಾದ ಎಂಕ್ಲೆ ಒಂಜಿ ವರ್ಷ ಒಂಜಿ ನರಮನೆ ಒಟ್ಟಿಗೆ ಒಂಜಿ ವರ್ಷ ತಿರುಗಾಟ ಮಲ್ಪೊಡು ನಿತ್ತಿ ಒಂಜಿ ಗಲಿಗೆ ಈರ್ನ ಮುಖ ತೊಯ್ಗುಡ್ಲೆ ಬಂತ ಮುಂದೆತ್ತ ಈತೆ ನೆತ್ತ ಕಾರ್ಮಿಕ ಈತೆ ಮನಸ್ಸು ಪನ್ಪುನಂಚಿನ ನೆಕ್ ಮೋನೆ ಪನ್ಪುನ ಕನ್ನಡ ಮನಸ್ಸು ಈ ದಾಯ ಸಾವುಗಾಯಿನ ಪಂಡದ ಮಲ್ಲ ಶಬ್ದ ಪಾತೆರ ಹೊಡ್ಚ ಅವು ಎಂಕ್ಲಡ್ ಜನ ಪಾತೆರ ಎಂಕ್ಲ ಐಕಂದೆ ಸಂತೋಷ ಎಂಕ್ ಅಂಚ ಅದೇ ಒಂಜಿ ಎಲ್ಲಿಯ ಬೇರೆ ಉರ್ದು ಪಾಡ್ನ ವಿಷಯ ಬೇಲೆ ಬೋಡು ಉರ್ದುಲ ಪಾಡ್ರವಲ್ಲಿ ಪಾಡ್ದಲ ಬಿಡ್ರೆ ಎಲ್ಲ 17 ಬಿಟ್ಟ 17 ಎಂಕ್ಲೆ ಬೇತೆ ಶುರು ಆತನ ಎತ್ತಿ ಚಾವ್ಯ ಬೇತಂಜಿ ಬೇಲೆ ಇದ್ದು ಬೇತೆ ಬೇಲೆ ಉತ್ತನ ತೂಕ ಇತ್ತನ ತಿನ್ನ ಮೂಲು ಬೇಲೆದ ವಿಷಯ ಯಾನ್ ಪನ್ಪೇನ್ ಎನ್ನ ತೋಟದ ಕಂಡದ ಬೇಲೆ ಮಾತ ಆತಂಡು ಅವಳು ಅವಳು ಎಂಕ್ಲೆ ಮೂಲು ಬೇಲೆದಕ್ಲು ನಾಲೈನು ಜನ ಉಳ್ಳೇರು ಬೇಲೆ ಅಕ್ಲಿನ್ ಬುಡ್ಲಿ ಕುಟೋರಿಯ ನಾನು ಉಪ್ಪುದೆತ್ತದು ನಮ್ಮ ಬತ್ತದ ಅಲ್ಪ ಉಣ್ಕ ಪನ್ಪಿನ ಎನ್ನ ಕುಂಟಾಡ್ತಿರಲ್ಲ ಬೇತೆ ವ್ಯವಸ್ಥೆ ಈರ್ನ ಬೆರಿಗಿರ್ಬೆ ಯಾನೇನು ತರಗಿ ಬೆರಿ ಕಿರ್ಮುಡ್ದು ಯಾನ್ ಓಲ ಕಿರ್ಮುಡ್ದು ಓಲು ಕಿರ್ಮುಂಡು ಅಲ್ಪ ಪೂರ ಕಿರ್ಮು ಯಾನೇನ ಕಾರುತ್ತೆ ಇಂದ ಆಯ್ಕೆ ಮಾತ ಬೇತೆ ಬೇತೆ ವ್ಯವಸ್ಥೆ ಉಂಡು ಮಾರ ಯಾನಿತ ನಾಲೈನು ಜನ ಬೇಲೆಗೆ ಈರ್ನ ನಾಯಿನ ಸಾಂಕು ನಾಯಿ ಸಾಂಕಿರ್ಲ ಜನ ಉಂಡು അങ്ങനെ ಹಾಕಂಡ ಅದನ್ನು ಐಕ್ ಬೈಬಾಡು ಬೇಲೆತ್ತ ತೂಕ ಆಲೋಚನೆ ಮಲ್ಪುಗ ಅವತ್ತು ಎನ್ನ ಮೀಸೆಗೆ ಕಪ್ಪು ಕೊರ್ಪೆ ಕಪ್ಪು ಕೊರೋಡು ನಿಜ್ಜವು ಅವು ಕೊರ್ದು ಕೊರ್ದು ಸಾಕಾದ ಬೊಕ ಅವು ಉಪ್ಪಾಡು ಎಂಕ್ ಬಚ್ಚಿದ್ ಬಿಡ್ತೀನಿ ಇಂದು ಏನ ಇಲ್ಲಿ ಎಂಚೊಂಡ್ಯ ಇಲ್ಲಿ ಇಲ್ಲ ಅಂಚನೆ ಅಂಚನೆ ಇರ್ತೆ ಬೇಳೆ ಬೇಳೆ ಎಂಚಿನ ಬೇಳೆ ಇಲ್ಲಿ ಬೇಳೆ ಆಗಿಲ್ಲ ಜನ್ಮ ಕಾಲೋಡು ಇಂಚಿನ ಇಲ್ಲದು ಇಲ್ಲಾಗ ಸುತ್ತ ಕಟ್ಟರ ದಿನ ಬರೆ ಎಂಚೊಂಡ್ಯ ಅಂಚಿನ ಬಾರೆ ಅಮ್ಮೇರ್ ಬರ್ಪುಜಿಂದ ಒಂಡೇರಿ ಯಾನು ಬುಕ್ಕಾರನ ಒತ್ತಾಯ ಮಲ್ತು ಹೊರ ಉಲಾಯಿ ಪೋಯಿ ತೂಕದ ನಿಕಲಂಚಿನಕ್ಲೆ ಒರಾಲ ಜೀವನೋಡು ಎನ್ನಂಚಿನ ಇಲ್ಲು ತೂಡ್ ನಿಕ್ಲು ಯಾನು ಒರನ ಎನ್ನಂದೆ ಇತ್ತೆ ಪಂಡ ಇರೆ ನಂಬಾರು 58 ವರ್ಷ ಅಂಡ ದನಿಕ್ಲ ಎನ್ನ ಜೀವನಡು ಇಂಚಿನ ಇಲ್ಲು ಒರಲ ತೂತಿ ಅವು ಅವು ಪಾತ್ರ ಬೊಕ ನಿಕ್ಲಿಗ್ ಮಾತ ಇತ್ತನೆ ಪೋತದ ನಿಕ್ಲಿಗ್ ಮಾತ ಇಂಚಿತ್ತಿನ ಇಲ್ಲು ಕಟ್ಟಿಯರ ಜನ್ಮೂಡು ಸಾಧ್ಯ ಇಜ್ಜಿ ಎಂಕ್ಲೆ ಕಟ್ಟರ ಅಂತ ಬುಡಿ ಕಟ್ಟರ ಸಾಧ್ಯ ಇಜ್ಜಿ ದೆಕ್ಕರ ಸಾಧ್ಯ ಉಂಡು ಇಲ್ಲ ಅಂದ ಅಂಚಾದ ರಡ್ಡು ಜನ ದೆಕ್ಕ ಬ ಇಲ್ಲು ಇಲ್ಲ ದೆಕ್ಕೆರೆ ಮತ್ತ ವ್ಯವಸ್ಥೆ ಉಂಡು ಮಾರಯ ನಿಕ್ ಬೇಲೆಗಂತೂ ಬೊಡ್ಚಿ ಬತ್ತಾರತ್ತ ಇಂಚು ಬಾಜಿಯಲ್ಲಿ ಬರೆದು ಪೋಲೆ ಯಾವಂದ ಬಾಜಿಯಲ್ಲಿ ದನಿಕ್ಲೆ ಆಮೇಲೆ ಪಲ್ಲೆ ಇರೇಪಲ್ಲ ಪನ್ನೊಂದು ಒಂಜಿ ಎಂಕಲ್ ಒಂಜಿ ಪಾತೆರ ಪನ್ನಿ ಬೇಜಾರು ಮಲ್ಪರ ಬಲ್ಲಿ ಇಜ್ಜ ಪನ್ನಿ ಬೇಜಾರು ಮಲ್ಪುಜಿ ನಿಕ್ಲು ಪಂಡಿ ಬೊಕ್ಕ ನಿಕ್ಲು ಯಾನ ಪಂಡಿ ಬೊಕ್ಕ ನಿಕ್ಲು ಬೇಜಾರ ಬಲ್ಲಿ ಅವು ಒಂದಿತ್ತ ಬೇಲೆ ಇಜ್ಜೇನ ಬೇಲೆ ಯಾನ ಪಂಡೆ ಯಾನ ಸೌಜನ್ಯಡೇ ಉತ್ತರ ಕೊರ್ನಿ ದಯಪಂಡ ಒರಿಯನ ರಡ್ಡು ಸೌಜನ್ಯನ ಎಂಕಲ್ ಕೇಂಡಿಜ ಈರ್ದ ಮಾತ್ರ ಈ ಓಡೇಡಿ ಪೋಡ್ಚಿ ಯಾನ್ ಪಂಡಿನ ಅರ್ಥಾಂಡ ಬೇಲೆಗೆ ಬೋಡ ಪೋಚಿ ಬೇಲೆಗೆ ಮೂಲು ವ್ಯವಸ್ಥೆಗೆ ಬೇತೆ ಜನ ಉಳ್ಳೇರು ನಿಕ್ಲೇನೆ ರಡ್ಡು ಜನ ಸೇರಾವಡ ನಾನು ರಡ್ಡು ಜನ ಮುಲ್ಪಡ್ದು ಬೇಲೆ ಇರ್ದೆ ಪೋ ಅಪನ ಬೇಲೆ ಕೊರ್ಪುಣ್ಣ ಇಜ್ಜಾರಿ ಬೇಲೆ ಇಜ್ಜಿ ಯಾನ್ ಅಂಚಲ ಬೇಲೆ ಇತ್ತು ನಾನು ಪಂಡದ ಗಡ ಪೋಡುವೆ ನಿಕ್ಲಿಗೆ ಅಪಂಡ ಎಂಕಲ್ನ ಒಂಜಿ ಪಾತೆರ ದಾದವು ಎಂಕಲೆಗ್ ಎಲ್ಲ ಇಂಚಿನ ಇಲ್ಲು ತೂವರ ತಿಕ್ಕೊಂಡ ಇಜ್ಜ ಗೊತ್ತಿಜ್ಜಿ ಇತ್ತ ಎಂಚಲ ಒಂಜಿ ಬರ ಕಡತದ ಉಲಾಯಿ ಬತ್ತದತ್ತ ಬತ್ತನೆಕ್ ಒಂಜಿ ರಡ್ಡು ದಿನ ಮೂಲೆ ಪಿದ ಇಲ್ಲದ ಉಲಾಯಿ ಬಡ ಅಮ್ಮೇರಿ ಹುಷಾರಿ ಲದ್ದಿ ನಾನು ಏತ ದಿನ ಹುಷಾರಿ ಜೀವನದ ಮೂಲ ಬತ್ತದ ಅಂಚ ತಾರೆ ಹೊರೊರ ಉಂಡತೆ ಹೊರ ಬೀರ್ನ ಅವಸ್ಥೆ ಗೊತ್ತುಂಡಿದ್ದಾನೆ ಆರು ಈ ಚಳಿ ನಾನು ಸುರುವಾಂಡ ಆರು ಸಾಧಾರಣ ಮುಲ್ಪ ಕುಳ್ಳುದು ಒಯ್ಪುನಗ ಅಂಪನಟೇಕೇನು ಅಂಚ ಯಾನ್ ಬುಕ್ಕ ದಿಕ್ಕೆಲ್ಗ ನಾಳು ಮುಂಚು ಬಾರ್ದು ಮಂಡೇನ್ ಕೊಣದು ಪತ್ತು ಉಲಾಯ್ದ ಕರವಾಡು ಪುಗೀತು ಅಂಚ ಮತ ಆರು ಬುಕ್ಕ ಇತ್ತ ಮುರಾನಿ ಬಂತೇರು ಬೇರೆ ಮರ್ದದ ಪಂಡಿತೇರು ನನ್ನ ಇತ್ತ ನನವರ ಇಂಚೆಲ್ಲ ಕಪ ಕಟ್ಟಂದ ಪೋಪೇರಾರು ಬಂತೇರು ಅಂಚ ಏಳು ದಿನ ಬದುಕಿ ಬೇರೆ ಬುದ್ಧಿ ಕಾಡು ಮುಟ್ಟ ಮಲ್ಲ ಇಲ್ಲ ಲಾರಿನ ಕುಲ್ಲವನ ಯೋಗ್ಯತೆ ಎಂಕ್ಲದ್ದಿ ಅಂಡ ಈತ್ ಮಲ್ಲ ಇಲ್ಲದೊಳ ಎಂಕ್ಲ ಒಂಜಿ ಬತ್ತದತ್ತೆ ಒಂಜಿ ಪೆತ್ತಾಗ ಬೈವಾಡು ಒಂಜಿ ರಡ್ಡು ದಿನ ಸಂಬಳ ಅಂದ್ ಬಿಡ್ಚಿ ಎಂಕ್ಲೆ ದಾಲ ದಾಲ ಬಿಡ್ತಿ ದಾಲ ಬಿಡ್ತಿ ರಡ್ಡು ದಿನ ಇಲ್ಲ ತೂಪ ಇಡೀ ಇಲ್ಲ ತೂತು ಇಲ್ಲ ತೂತು ಬುಕ್ಕ ಎಂಕ್ಲಂಜಿ ಬರೀ ತಿಂದಿಟ್ಟು ಅದ ತಿರ್ಗೊಂದು ಮತ್ತ ಇಪ್ಪ ನಿಖಲ್ನ ರಡ್ಡು ಜನತಲ್ಲ ಪಾತೆರಾಗ ಏನಾಗ ಅಯ್ಯೋ ಪಾಪ ಅಂದಲಾಪನು ಎಂಕ್ಲೆ ನನ್ನ ಕಟ್ಟೇರ್ ಸಾಧ್ಯ ನಿಕ್ಲೇಗಿಂದ ಒಲ್ಲ ಆಯಾನ್ಲ ಕಟ್ಟರುವೆ ಮನಸ್ಸು ಮಲ್ತಂಡ ಎಂಕ ಬಲ್ಲಿ ನಿಕ್ಲೇಗಿಂದ ಮುಗ್ಯೊಂದು ಆತ ನಿಕ್ಲೇಗಿಂದ ಅತ್ತ ಎನ್ನ ಇಲ್ಲದ ಲೆಕ್ಕಂತಿನ ಇಲ್ಲನು ಮೂಳು ಈ ಬಾಗೋಡು ಏರೆಗಲ ಕಟ್ಟೇರೆ ಬಲ್ಲಿ ಮುಟ್ಟುಜ್ಜ ನಿಕ್ ಮುಟ್ಟುಜ್ಜ ಎಂಕ್ಲ ಮಿತ್ತೆಂಚೋ ನಾಡ್ ನಾಡ್ ನಾಡ್ದು ಒಂಜಿ ಕೋಣೆದ ಲೆಕ್ಕ ಉಂಡು ಆಯ್ತಾ ಉಲ್ಲ ಈ ಪೊಗ್ಗಿ ಸಾತಿಗೆ ಅವ್ಳು ನಿಕ್ಲು ಓಡೆ ಫೋಡ ಐನು ಒತ್ತೆಯಾರ ನಾನು ಆಯ್ತು ಬರೆದುಪ್ಪು ಅವು ಅಡೆಗೊಂದು ಉಡುಪು ನಿಕ್ಲೆ ಮಲ್ಲಾದಿಗೆ ನಮ್ಮ ತೋಜ ಅವಡು ಅವು ನಮ್ಮ ಉಲಾಯ್ಡು ಖರದು ಬರಬಲ್ಲಿ ಅಂದ ಅಂದ ನಂದವಲ್ಲೆ ಅಪ್ಪಗ ನಿಕ್ಲೆಗೆ ಬೇಲೆ ಇಜ್ಜಿಂದ ಬನ್ನೆ ಕಾವು ಪಂಡ ಅನ್ನೊನ್ಪೆ ಒಂತೆ ದಿನದ ಮಟ್ಟಕ್ಕೆ ಕುಲ್ಲು ಬೇಂದು ಆತ ಗುವೆಲ್ ಬೋರ್ಡ್ ನನ್ನದೆ ಆಯ್ ಗುವೆಲ್ ಕೋಲು ಲೆಕ್ಕ ಎಂಕ್ ಗುವೆಲ್ಗೆ ಲೆಕ್ಕ ಈ ಗುವೆಲ್ಗೆ ಇತ್ತು ಅವು ಬಡ್ಚಿದಲ್ಲ ನಿಖಲ್ ಬತ್ತಿನೇಕ ಎನ್ನ ಇಲ್ಲಲ್ಲಿ ಕುಲ್ಲು ವಂಡಾರು ಐಕ್ ಬೋಡಾಪಿನ ವ್ಯವಸ್ಥೆ ಅನ್ ಮಲ್ಪುವೆ ಅವು ತಿನ್ಪುನೆಗೆ ಬತ್ತನೇಕ ನಂಗೆ ದಾಲ ಐನ್ ಮಲ್ಪೆರೆ ಬಲ ಸೇರಂದ ಐಕ್ ಬೇತೇನೆ ಜನ ಉಂಡು ಬೊಕ್ಕ ತೂಲೆ ಜಾಗ್ರತೆ ಮಲ್ತ ಅಂಚಿನ ಬುದ್ಧಿಯ ಇಜ್ಜೆ ನಿಖಲೇಗ್ ಎನ್ನ ಇಲ್ಲದ ಕೋಣೆಯನ್ನು ತೋಜಾರೆಂದೇ ಒಂಜಿ ಜನಕ್ಕೆ ವ್ಯವಸ್ಥೆ ಮಲ್ಪುವೆ ನಿಖಲ್ ಉಂತೇರ ಮೂಲೆ ನಮ್ಮ ಇಲ್ಲದ ಬರೀಟೆ ಒಂಜಿ ಕೊಟ್ಟಿಯದ ಲೆಕ್ಕ ಉಂತೇರ ಒಂಜಿ ಅತಿಥಿ ಗ್ರಹದ ಅತಿಥಿ ಗ್ರಹ ಬರ್ಚಿ ಎಂಕ್ಲು ಪಿದಾಯಿ ನಾಯಿ ಜೆಪ್ಪುನ ಅಲ್ಪ ಅಲ್ಪ ಲಾವು ಬಣ ನಿಖಲೆಗೆ ಅವಳು ಊರುಡ ಅಭ್ಯಾಸ ಅದು ಅಭ್ಯಾಸ ಎಂಕ್ಲೆಗ್ ದಾಲ ಮಲ್ಲಾದಿಗೆ ಅವು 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 ನಿಖಲ ಇಟ್ಟು ಬೋದು ಕುಲ್ಲೆ ಅವ ಕುಲ್ಲೆ ಆಯ್ತು ಒಣಸು ತಿನಸದ ಮಾತ ವ್ಯವಸ್ಥೆ ಏನ್ ಮಲ್ಪ ಆ ಮಿತ್ತು ಆ ನಮ್ಮನ ಕುಪ್ಪಿ ಬುರ ದೀತಾರೆ ಅವು ಅಲ್ಪದ ಮುಲ್ಪದನ ಪಿದಾಯ್ದ ವಿದೇಶದ ವಿದೇಶದ ಅವು ವಿದೇಶದ ವಿದೇಶದ ಎನ್ನ ಆತ್ಮೀಯರು ವರ್ಷಗು ಹೊರನ ರಡ್ಡು ಸರ್ತಿಯ ಬಣ್ಣಾಗ ಕಣಪೇರಿ ಎಂಕಂದವು ಅಂದ ಇನ್ ದೀತಂದೆ ದೀತನಿ ಬಂಡ ದೀತನ ಐತೆ ಒರಿದಿನ ವಾತೆಂದು ಅಪ್ಪ ಮುಗಿಪುಗಣ ಮುಗಿಪುಗಣ ಒಂತೆ ಒಂಜಿ ತಕ್ಕನಂತೆ ಅವು ಪಂಡ ವಿದೇಶದ ನಿಖಲಿಗೆ ಮುಲ್ಪದ ಪರ್ದು ಐಕ್ಲಂದ ಇಕ್ಲ ವ್ಯತ್ಯಾಸ ಉಂಟು ಒಂತೆ ಅಂತೆ ದೆತೊನ್ಲೆ ದೆತ್ತೊಂದು ಜೆಪ್ಪುಲಿ ಅದೇ ಎಂಕುಲೆ ದೆತ್ತೊಂಡ ಅತ್ತ ನಿಕುಲು ಕೊರ್ಪ ಕೊರಿಯರ್ ಆಯ್ಕೆ ವ್ಯವಸ್ಥೆ ಎಂಕುಲೆ ದೆತ್ತೊಂಡ ಬೊಕ್ಕ ಅಲ್ಪ ಈ ಈತೆಡ್ಡೆ ಜನ ತಿಳಿ ಅದೇ ನಮ್ಮ ಪನ್ಪ ಜನ ನರಮನಿ ಇಲ್ಲದ ಉಲಾಯಿ ಕುಳ್ಳುನು ಜೆಪ್ಪುನು ಮಾತ್ರ ಅತ್ತು ಎನ್ನ ಇಲ್ಲಿ ಎಂಚ ಉಂಡು ನಿಕ್ಕಲ ಊರುಗು ಪೋದು ಪನೋಡು ಅಯ್ಯೋ ಪನಂದೆ ಈರ ನಿಜ ಅನ್ಪಲಿ ಈರ್ನತ್ತೆ ಮುಳ್ದಾಲ ಬೇಲೆತ್ತು ಎಂಕ್ಲ ಅಲ್ಪ ಪೋದು ಅಲ್ಪ ಹೊಟ್ಟೆ ಮತ್ತ ಅವ್ರು ತೂದು ಬರ್ಪ ಈರ್ ಮಾತ ಅದ್ ಬುಕ್ಕ ಈರ್ ಎಂಕ್ಲೆ ಮತ್ತೆ ಲೆತ್ತೊಂದು ಒಂಜಿ ತೋಜಾಲಿ ಅಂದು ಆಯ್ತಾ ಉಲಾಯಿ ಪೋಣ ಚಲಿ ಚಲಿ ಉಲಾಯಿ ಚಲಿ ಚಲಿ ಹವಾನಿಯಂತ್ರಿತ ಕೋಣೆ ಮತ್ತ ಉಂಡು ಹವಾನಿಯಂತ್ರಿತ ಉಂಡು ಹವಾನಿಯಂತ್ರಿತ ಗಾಳಿ ಏತು ಬೋಡ ಆತೇನು ಮಾತ್ರ ದೆತ್ತೊಂದು ಬೆಚ್ಚನೆ ಫಿದಾಯಿ ಬೋಡ್ನ ವ್ಯವಸ್ಥೆ ಪೂರ ಆಡ fun fan add ಆ ವ್ಯವಸ್ಥೆ ಇದು ಪೂರ ಹೊರ ತೂಲೆ ಅಟಿಲು ಪೂರ ಮಲ್ಪರೆ ಅಟಿಲು ಮಲ್ಪೊಡ್ಚಿ ನಿಕಲ್ ನಿಕಲ್ ಬಿನ್ನೆರ್ ದಾಕ ಬತ್ತಿನ ಕಿನ್ನಿ ಒಲ್ದೆ ಜಬ್ಬುದಿ ಅಟಿಲು ಬನ್ನಿ ಕಟಿಲತ್ತ ಕಟಿಲತ್ತ ಬೋಡ ಬಿನ್ನೆ ಸುಬ್ಳೆ ಇರೆ ಪಣ್ಣದು ಪೋರ ದುಡ್ಡು ನಕಲಿಗೆ ಮಲ್ಲತಿಗೆ ಇಪ್ಪುನೊಂದು ಎಡ್ಡೆ ಜನ ತಾ ನಮ್ಮ ಏರ್ದಾನೆಂದಕ್ಕೆ ಏನಂದೆಲ್ಲ ಪಂಡೆಟ್ಟಿಗೆ ಯಾವುದು ದನಿಕ್ಲೆ ಅಲ್ಪ ಉಲ್ಲ ಪಾಪ ದಾನಿ ನಿಜ ನನ್ನ ಕೈ ನಾನು ಮುಟ್ಟರೆ ಹೋಟುಜಿ ಮಾರೆ ತೂಪುನ ಉದಾನ್ ತೂಂಡದಾನ ಪಾಪ ಲದೋಜುಂಡಿ ಬಜಿ ಹಳ್ಳಿದ ಮಂಗನಕ್ಲಿ ಲೋಕಜ್ಞಾನ ಗೊತ್ತಿಜ್ಜಾದಿನಕ್ಲು ಊರು ತಿರ್ಗೆರೆ ಬತ್ತನ ದಾನ ಪುಡ್ದು ಪನ್ಪಿನಿ ಕೊಂಜಿ ನಿದರ್ಶನ ನಮ್ಮ ಮಲ್ಲಾದಿಗೆಂಚಿನ ನಮ್ಮ ಯೋಗ್ಯತೆ ಎಂಚಿನ ಅವು ದಾಯೆ ನಿಕ್ಕಲ್ ಕುಳ್ಳುಲೆ ಮೂಲೆ ನಾಲ್ ದಿನ ಬಂಡಿನಿ ದಾಯೆ they ನಮ್ಮ ಇಲ್ಲು ಮೂಲೆ ಉಪ್ಪುನು ನಾಲ್ ಮಾಳಿಗೆದ ಐನು ಮಾಳಿಗೆದೇನೆ ಆವಡು ಮುಕುಲ್ ಬತ್ತು ತುಯ್ಯರ್ನ ನಕಲ್ನ ಊರುಡು ನಂಕೊಂದೆ ಪ್ರಚಾರ ಕೊರ್ಪುಜೇರ ವಾ ಊರುಡು ಒಂಜಿ ಆರ್ನ ಇಲ್ಲು ತುಯ್ಯರ್ಂಡ ಆರ್ನ ಮನಸ್ಸು ತುಯ್ಯರ್ಂಡ ನಂಕೊಂಜಿ ಧರ್ಮ ಕೊಂಜಿ ಪ್ರಚಾರ ಆರ್ಪುಜ ತುಯ್ಯರ್ನೆತ್ತ ಅಕಲಿ ಕೊಂಜಿ ವ್ಯವಸ್ಥೆ ಕೊಂಜಿ ಜನ ಅವಡು ಬೇಲೆದೆ ಉಲ್ಲಿ ಆಯನ್ ಪಂಡದ ಗಡಪುಡು ಇದೀ ಅಕಲ ಪೂರಾ ನಮ್ಮ ಇಲ್ಲಿನ ಪೂರ ತೋಜಾಲ ಎಂಚೆಂಚಿನ ಉಂಡೊಂದು ಪಂಡದ ಆಯಿಂದ ವಿವರಣೆ ಮಲ್ಪೊಂದು ಪಂಡದು ಬರ್ಪೆ. ಮಗೆ ತಾನೇ ಬಾಲೆ ಈ ಒರೋರ್ದೋರ್ ಆ ನಮ್ಮನೆ ಲಾಗಿದ ಬಾತೇರು ಲಾಗಿದ ದುಂಬಲೆ ದುಂಬಲೆ ನಿಗ್ಲೆಗ್ ಪ್ರಾಯದಾಗ್ಲೆ ಪಣ್ಣಾತು ಬಾಸಾಡ್ತಾ ಬುಜ್ಜಿ ಜಾನಿಂದ ಮುನ ದಾದವಂತೆ ಅಕ್ಕನಾಗ್ಲೆ ಪಂತೆ ಸೇನೆರಿಗೆ ಪಂತೆ ಈರು ಒಂಜಿ ಈ ದಾದಾಗ ಮುಳು ಇತ್ತನಾಗ್ಲೆ ಪೂರ ಬಾರಿ ದಾನ ಧರ್ಮ ಮಲ್ಪನತ್ತಂತೆ ಸೇನೆರ ದಾದ ಉಂಟೆ ಸಂಪತ್ತು ಉಪ್ಪುನು ದಾಯೆ ನಂಗೆ ಅನುಭವಿಸೇರ್ಲ ನಮ್ಮ ಜಾಸ್ತಿ ಉಂಟು ದಾನ ಮಲ್ಪ ಯಾವ ಯಾವ ಎಂಗ ಬೋಗಾರ್ದು ಕವರ್ಚಿ ಯಾನಿತ್ತೆಗೆ ಪಾಲು ಕೊರ್ಪರೆಜ ಪದವು ಪತ್ತೆ ಭೂಮಿ ಮಾತೆನೋ ಕೊರ್ಲೆ ಪದವು ಪತ್ತೆ ಭೂಮಿ ಮಾತೆನ ಜರಡು ಬಟ್ಟೆల ಸೈಪಿ ಕಾಲೋನೆ ಮನಿಟು ಕುಲ್ಲದು ಕಾಪುನೆಂಚಿನಗೇನದ ಕೊರ್ಲೆ ಓ ಅಮ್ಮೇರೆ ಮರ್ಯಾದೆ ಪೇನ್ ಎನ್ನ ಭಾಗದ ನಾಲ್ ಭಾಗವಂತ ಸಮಾರ್ಧವಂತೆ ಎದುರ್ದ ತಿಮಾರ್ದ ಗಂಡ ಆ ಮಾಮೇಡ್ ಮಾರ್ಗೋಡ್ದು ಆ ಮಿತ್ತದ ಪೂರ ಅವು ಆತ ಎಂಕ್ ಮರ್ಯಾದೆ ಇತ್ತ ಇತ್ತ ಫಾಲ್ ಮಲ್ಪೊಡು ಎಂಕ್ ಆ ಇತ್ತನೆ ಬರೆದು ಕೊರ್ಪುಣಿದು ಕೊರ್ದು ಬಿಡ್ಲಿ ಎಂಕ್ ತಾಳ್ಮೆಜ್ಜಂಕ್ ಇರು ಗೂಡಂಗಡಿ ಗಣೇಶ ಹೋದ ಅನ್ಪರ್ಗೆ ಏನು ಪಾಲ್ ಮಲ್ಪೇರು ದೇವ ಮರ್ಲೇಕ ಮಲ್ಪಿ ಮರ್ಲೆಲ್ಲ ಕತ್ತು ಎನ್ನ ಬಗ್ಗೆ ಅಪಪ್ರಚಾರ ಮಲ್ತೊಲ್ಲಾರು ಯಾನ್ ಈತ್ನೆಡ್ಲ ಮಣಿಪಂದ ಕುಲ್ದುಂದೆ ಬಂಡ ಒಂಜಿ ಅಮ್ಮಿ ಪ್ರಾಯಾಂಡ್ ನನ್ನ ಮಗೆ ಅಮ್ಮನ ಮಿತ್ತು ಕೈ ಮಲ್ತೇಂದ ಯಾರ ಮಲ್ಲಿಂದು ಕೊರ್ಪರೆಜ್ಜ ಜಾಗೆದ ಪಾಲನ್ ಯಾನ್ ಕೊರ್ಜಿಂದಾಂಡ ಅಮ್ಮೆರ್ನ ಮಿತ್ತು ಕೈ ಮಲ್ಪೇರ್ಲ ಫಿರಾಜ ದಾನೆ ಬಾಲೆ ಈ ಯಾನು ಸಾಂಕಿನ ಬಾಲೆ ಮಗ ಆ ಈರು ಸಾಂಕಿನಾಂಡ ಏಪ ಸಾಂಕಿನ ಯಾನ್ ಒಲಾಲ ತತ್ತದಲ ಯಾನ್ ಕೊರ್ಪುಜಿನ್ ಯಾನ್ ಪಂತೇನ ಆಯ್ಕ ಕಾಲ ಬಣ್ಣಾಗ ಕೊರ್ಪೆ ಇವಂತೆ ವಿಶ್ರಾಂತಿ ಮಲ್ತ ಏಪ ಕಾಲ ಏಪ ಏಪ ಕಾಲ ಏತ ಕಾಲ ನಿನ್ನ ಅಕ್ಕನಕ್ಕಲ್ ಮಾತವರ ಬರ ಈರು ಎನ್ನಡ ಬೋಗದು ಕಾತೇರು ಚಂಕಿತ್ತೆ ನಿಗಂಟು ಮಲ್ತ ಒಂಜಿ ಬರೇದು ಒಂಜಿ ಈರ್ನ ದಸ್ಕತ್ತು ಬಾರ್ದು ಬರ್ಲಿ ನಿನ್ನ ಅಕೇರಿದ ಅಕೇರಿದ ಫಾತೆರಂಡ ಯಾಲ್ಲ ನಿನ್ನ ಅಕೇರಿದ ಫಾತೆರ ಬನ್ಪೆ ಪಾಲು ಇತ್ತದ ಮಟ್ಟದ ಕೊರೆಯ ಕೊರೆಯ ಕೊರೆಯ. ಏತ್ ಕೆರುವೆ ಗೊತ್ತುಂಡ ಪ್ರಾಯ ಆಂಕಾರ ತುಳಿ ಯಪ್ಪ ಬೆಚ್ಚನೆ ತರದ ಜಮನೆ ಬರೇ ಕೆರುವೆ ಮೇರೇನು ಆಕಡ್ರಿ ಅತ್ತ ಮಗ ಆಕನ್ ಏ ರಾಕಾಯಿನಿ ಖಾಲಿ ಒಂಜಿ ಜಾಗೆದ ವಿಷಯನು ಪತ್ತೊಂದು ಹುಟ್ಟಾಯಿನ ಅಮ್ಮೆರ್ನ ಮಿತ್ತು ಕೈ ಪಾಡ್ನ ಮಗೆಯದು ಪ್ರಾಯಕ ಬತ್ತನ ಜವನೆ ಬುಳೆದು ಮುಳ್ಳು ಈ ನಮ್ಮನೆ ನರಕಾರ ಒಂದುಲ್ಲೆ ಕಾಲಗೆ ಕಾಲಂದೆ ಯಾನ್ ನೆನಪುದಿಲ್ಲ ಇನಿ ಈ ತೆಡುಂತಾಯಿನಿ ಎಲ್ಲೆ ಬೈಯಕ್ಕೆ ದುಂಬು ತಿಂದು ಅಡ್ಡೆಡು ನಿತ್ಯಾರ್ಥ ಮಲ್ತು ಜಾರ್ದ ಯಾನೇ ಕೆರುವೆ ಸೀದವ ತಾಕದೇ ಕೆರುವೆ ಹತ್ತು ನಂಟೆ ಈ ಪಾರ್ಪುಡಿಗೆ ಇಸವಾರ್ದಲ್ಲಗಿರುವೆ ಜಾಗ್ರತೆ ಆಗ್ಲಿ ನಿಗ್ಲೇ ತಾಳ್ಮೆ ಎಂಕ್ಲ ಸೈಸೊನ್ನೆ ಹೆಚ್ಚಾನೆ ಎಂಕ್ಲ ಏತೊಂದು ಸೈಸೊಂಡಿ ಎನ್ನ ಪ್ರಾಯ ಈರೆ ಕಾಪುಣ ಪೂರ ಆತಜ ಇರ್ ನಮ್ಮೀರು ಕೊಡ್ತುಜೇರ ಈರು ಇದನ್ನ ಈರು ಮಲ್ತಿನೇ ಕೊಡ್ತಾತ ಎನ್ನ ಅಜ್ಜೇರು ಮಲ್ತಾತ ತುಯರತ್ತೆ ಜಾಗಿದ ವಿಷಯಗ ಬೋಡದು ಅಮ್ಮೇರನ್ನು ಕೆರಿಯರ್ಲ ತಯಾರಾದ ಪೋಪೆಯನ್ನ ಮಗೆಂದು ಯಾನ್ ಕಣ ಮನಸ್ಸಿಡ್ಲ ಎನ್ನಿದಿನ ಎತ್ತು ಎನ್ನ ಮೋಕೆದ ಮಗೆ ಯಾನ್ ಎಲ್ಲಿ ಎರ್ದು ಈತು ಮಲ್ಲೆ ಮಲ್ಪೊಡುಂದಾಂಡ ಎನ್ನ ಜೀವನೋಡು ಎನ್ನ ಬದುಕಡು ಯಾನು ಬೈದಿನ ಬಂಗದಾದ ಪಂಡದು ಇಡೀ ಲೋಕಗೂ ಗೊತ್ತು ನಾನು ಎನ್ನ ಮಗಕ್ಕೆ ತೆರಿಯಂದೆ ಅದು ಪೋಂಡು ಎನ್ನ ಬಾಲಿನೇ ಎನ್ನ ಎನ್ನ ಬೊಡೆದಿ ಪಂಡ ಆಲ್ನ ಅಪ್ಪೆ ಸೊಂಟೊಡು ತಟ್ಟೊಂದು ಊರಿಡೀ ಪೋಂದಿತ್ತಲು ದಾಯೆ ಎನ್ನ ಬಾಲೆ ಯಾನು ತೂವಂದಿನ ಊರುನು ತೂವಾಡು ಅಂದು ಅಂಡ ಎನ್ನ ಮಗನ ಯಾನ್ ಎನ್ನ ಪುಗೆಲ್ಲುಕುಲ್ಲ ಒಂದು ಊರಿಡೀ ಬಲಿ ಬರೊಂದಿತ್ತೆ ದಾಯೆ ಯಾನು ತೂವಂದಿನ ಲೋಕೋನು ಎನ್ನ ಮಗೆ ತೂವಾಡಂದು ಅಂಡ ಅಂಚಿತ್ತಿನ ನೆನೆಪುಲ ಆವಂದೆ ಖಾಲಿ ಒಂಜಿ ಆಸ್ತಿದ ವಿಚಾರಡು ಅಮ್ಮೆರೆಗೆ ತೊರಿತೆ ತತ್ತನಂದಾಂಡ ಕೆರುವೇನು ಪಂಪಿನಂಚಿನ ಬಾಯಿದ ಪಾತೆರಾಡ ಬರುಡುಂದಾಂಡ ಎನ್ನ ಬಾಳೆದ ಮನಸ್ಸು ಈತ ಕಠೋರವಾದ ಈತ ಕಠಿಣವಾದ ಪೋಂಡು ದಾಯೆ ಬೇಜಾರಾಪುಡು ಐಕೆ ತೆರಿದಿನಕಲು ಪಂತಿನಿ ಬದುಕು ಭಾಗ್ಯನೆ ಪಂದು ಬದುಕಿಯೇ ಇನಿ ಮುಟ್ಟ ಬದುಕು ಭಾಗ್ಯನೆ ಪಂದು ಬದುಕಿಯೇ ಇನಿ ಮುಟ್ಟ ಉದಯಾಡು ಸಿರಿ ಭಾಗ್ಯನೆ ಎಂಕು புதையாடு புதையாடு சிரிவாகியோடே ಇದಕ್ಕೆ ರಚನೆ ಮಕ್ಕು ಇದೆ ಮುತ್ತು ಪೋಡಿನಿ ಇದಕ್ಕೆ ರಚನೆ ಮಕ್ಕು ಬಿದೆ ಮುತ್ತು ಪೋಡಿನಿ ಮದಕ್ಕೆ போடு ಯಾವುದು ಬದುಕು ಯಾವು ಮದಕ್ಕೆ போடு ಸಿರಿವಂತಿಕೆ ಯಾವು ಬದುಕು ಯಾವು ಬಿದೆಗೆ ರಚನೆ ಮಕ್ಕು ಬಿದೆ ಮತ್ತು ಪೋಡಿನಿ ಮದಕ್ಕೆ போಡು ಯಾವುದು ಬದುಕು ಭಾಗ್ಯನೆ ಪಲ್ದು ಬದುಕಿಯೇ ಇನಿ ಮುಟ್ಟ ಪುದೆಯಾಡೆ ಸಿರಿ ಭಾಗ್ಯನೆ ಎಂಕು ಪುದೆಯಾಡು ಸಿರಿ ಭಾಗ್ಯನೆ ಆ ಆ ಬಿದೆಗೆ ರಚನೆ ಮಕ್ಕು ಬಿದೆ ಮುತ್ತು ಪೋಡಿ ಬಿದೆಗೆ ರಚನೆ ಮಕ್ಕು ಬಿದೆ ಮುತ್ತು ಪೋಡಿಂಕ್ ಮದಕ್ಕೆ போவಡು ಮದಕ್ಕೆ போವಡು ಯಾವು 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 ಆ ಏನನ ಯಾನೇ ಪ್ರಶ್ನೆ ಮಲ್ಪಿನಂಚಿನ ಕಾಲ ಬರುವಂದು ಯಾನ್ ಎನ್ನಿದಿನ ಏನತ್ತು ಈ ಆಸ್ತಿ ಈ ಸಂಪತ್ತು ಈ ಬದುಕು ಈ ಬಂಗಾರ ಏರೆಗೆ ಬೋಡಿಯೇ ನೀರ್ದಾದೆತ್ತ ಎನ್ನ ಮಗೆ ಎನ್ನ ಮಿತ್ತಿನಿ ಕೈ ಪಾಡುನಂಚಿನ ಪರಿಸ್ಥಿತಿ ಬೈತೀನಿ ಬುಡ್ಚಿಯೇ ನಂಗೆ ಬದುಕೇರ ತಿಕ್ಕನಯ ಬದುಕೇರಾತ ಇತ್ತನಾತ ದಿನ ಏತು ಬೋಡ ಆತೆ ಯಾವು ಈ ಸಿರಿ ಸಂಪತ್ತು ನಾಲು ಮಾಳಿಗೆದ ಐನು ಮಾಳಿಗೆದ ಇಲ್ಲ ದಾಯಿ ಕುಡೋರಿಯಾಗ ನಮ್ಮ ಸೊತ್ತುನು ತೂದು ನಂಜಿ ಆಪುಣ ಮತ್ಸರಾಪುಣ ಮದ ಬರ್ಪುಣುಂದಾಂಡ ಅಂಚಿತ್ತಿನ ಸಬ್ಬತ್ತು ಅಂಚಿತ್ತಿನ ಸೊತ್ತು ಏರೆಗೆ ಒಳ್ಳೆ ಕುರ್ಚಿ ಏರೆಗಾಲ್ ನಂಚಿ ಕೊಡ್ತು ಪೋಪೆ ಯಾರು ಆತು ಜದ್ದ ನೋಡು ಆತು ಜೋಪ ನೋಡು ಆತು ಜಾಗೃತೆಡು ಸಾಂಕಿನಂಚಿನ ಮಗೆ ಎನ್ನ ಆಸ್ತಿದ ಮಿತ್ತು ಕಣ್ಣು ಪಾಡ್ದು ಪುಟ್ಟಾಯಿನ ಅಮ್ಮೆರೇನೆ ಕೆರ್ಪೆಂದಾಂಡ ಒಡಿ ಹೊಡಿಸಿದ್ದು ಒಲಲ್ಲ ಬೋದು ಸೈಪೆಂಚೆ ಸುಮಾರು ಪೋತ ಪಟಿ ದೆಪ್ಪಿರ್ತು ಯಾವ ದೆಪ್ಪೆರ ಪೋಪ ನಿಕ್ಕಲು ಪೋಪಿನಿದಾಯಗಿ ಉಂತ ನಿಕ್ಕಲು ಒಂಜಿ ನಾಲ್ ದಿನ ಉಂತು ಅಂದ ಬಂದಿನಕಲು ಕಾಂಡ ಯಾರ ದುಂಬು ಫಿದಾರ್ದಾರೆ ಬೇಲೆ ಉಂಡು ಒಯ್ಸೋಣ ಅಂಚ ಪೋಪ ಅವು ಅಕ್ಲಿ ತೆಲ್ಲೇನೆ ಬರೋಡು ಅನ್ಸೇರ್ ಅಂಚ ನನ್ನ ಪೋಯ್ಜಿನ ಬೊಕ್ಕ ಎಂಕ್ಲ ಪಿದಾಡು ಎಂಕ್ಲ ನನ್ನ ನಿಖಿಲ್ ಎನ್ನ ಈತ್ ಮಲ್ಲ ಇಲ್ಲದ ಈ ಸೌಂದರ್ಯ ಒಂದೇನು ಮಾತ ತೂದು ನಿಖಿಲ್ ಪೋಯರ ಸಾಧ್ಯತೆನೇ ಇಜ್ಜಿ ದಾಯ ಬಂಡ ನಿಖಿಲ್ ಕುಲ್ಲುನಗನೆ ಪಂತರೆಂಡ ನಾಲ್ ದಿನ ಕುಲ್ಲುದು ಪೋಪ ಅಂದ್ ನಾಲ್ ದಿನ ಕುಲ್ಲುನ ತೀರ್ಮಾನ ಮಲ್ತಿನಕಲ್ ನಿಖಿಲ್ ಒಂಜೇ ದಿನ ಪೋಡು ಆಂಡ ಉತ್ತರ ಎನ್ನ ಪ್ರಶ್ನೆಗೆ ಉತ್ತರ ಪಣಂದೆ ನಿಖಿಲ್ ಪೋಯರ ಬಲ್ಲಿ ದಾನೆ ಎನ್ನ ಇಲ್ಲಿ ಎಡ್ಡೆಜ್ಜ ಅತ್ತ ಎನ್ನ ಇಲ್ಲಲ್ಲ ನಿಖಿಲಿಗೆ ಕೊರ್ನ ಆತಿಥ್ಯೋಡು ನಿಖಿಲಿಗೆ ದಾಲ ಸಮಸ್ ಬುಕ ದೆಪ್ಪರ ವ್ಯವಸ್ಥೆ ಉಂಟು ನಿಕ್ಲೆಗಿತ್ತೆ ಪೋಡೆನಾ ಎಂಕ್ಲೆ ಬಂಡ ಅವಳು ಎಂಜಿನ ಎಂಕ್ಲೆಗ್ ಕುಲ್ಲರ ಎಂಕಲ್ನ ಮನಸ್ಸು ಏನು ಜೋ ನಿಖಿಲ್ ಪಾತೆರ್ನವು ನಿಖಿಲ್ನ ಬಾಯಿರ್ದಾನ್ಲ ನಿಖಿಲ್ನ ಮನಸ್ಸದ ಉಲೈಡುದ ಅದನ ಒಂಜಿ ವಿಚಾರನು ದೀವೊಂದು ಯಾನು ಪೋಪ ಎಂದ ಫನ್ಪಿ ಲೆಕ್ಕ ಉಂಡು ತುಲೆ ಯಾನು ಬಾಕಿದಕ್ಕೆ ಲೆಕ್ಕತ್ತು ಎಂಡ ಸಿರಿ ಸಂಪತ್ತು ಏತ್ತಿತ್ತಲ್ಲ ಐನ್ ಯಾನು ತೋಜಾಯಿನ ಎತ್ತು ತೋ ಅಕಲಾದೆ ತೂವೊಂದು ಪೋತಿರ್ನ ನೈಕ್ ಅವಕಾಶ ಮಲ್ತು ಕುರ್ನೆ ನಿಖಲ ಮನಸ್ಸುದುಲ ಇದು ಅದನ ಒಂಜಿ ಬೇಜಾರನ್ ಯಾನು ತೂವೊಂದುಲ್ಲೆ ದಾಯ ಬೋಡಾದ ಪೋವೊಂದುಲ್ಲ ಒಂಜಿ ಪಾತೆರ ಪನ್ಲೆ ಬೊಕ್ಕ ಪೋಪರ್ ನನ್ನ ಬೋಲೆ ಬುಡಿ ಎಂಕ್ಲ ಪಂಡ ಎಂಕ್ಲ ಇಂಚ ತಾಯ್ತನ ಸೊರಗೆನ್ನೆ ಕಾಂಡೆ ಮಲ್ಲಗೆರ ಮನದಾಯಿ ಮಾನಿರೆ ಕೊಲ್ಲ ನೀರಿದ ಪರಿಯರಾವೆ ಅಯ್ಯಾ ಅಯ್ಯಾ ಮಲ್ಲಯರ ಮನದಾಯ ಮಾನಿರೆ பொல்ல நீரினு பரியராமையே பொல்ல நீரினு பரியராமையே எல்ய பதுக்கிடு மல்ல உடலினு லோகோகில் புண்டுயே எல்ய பதுக்கிடு மல்ல உடலினு லோகோகில் புண்டுயே மல்ல இரவனே தாயே மானிரே தாயே மானிரே ಎಂಕಲು ಪಾಪದಕುಲು ದಿನೊತ್ತ ಪಡಿನ ಬೆಂದದ ಬಂಜಿ ದಿಂಜಾವನಕುಲು ಎಂಕ್ಲೆಗ್ ಮೋಸ ವಂಚನೆ ಕಪಟ ಒಂದು ಪೂರ ಗೊತ್ತಿಜ್ಜಿ ಪಾಪದಕಲಿಂದ ಪಂಡ ಅಂಚನತ್ತ ಮುಗ್ದೇರು ಬಡವೇರು ಏಪೊಲ್ಲ ಎಂಕಲು ಎಂಕಲ್ಲೆಕ್ಕನೆ ಮಾತೆರಲ್ಲ ನೆಂಜಿದಿತ್ತ ಅಂಡ ಇಡೇ ಬತ್ತಿ ಒಕ್ಕ ಗೊತ್ತಾಯಿನಿ ಇಲ್ಲು ಮಲ್ಲ ಇತ್ತದು ಮೇನಿಲಿಕ್ಕೆ ಪದ್ದಾಯಿ ಬಂಗಾರ ವಾಡ್ನಕಲ್ನ ಇಲ್ಲು ಪೂರ ತೂನಗ ಎಂಕಲು ಯಾನ್ಲ ಎನ್ನ ಮಗೆಲ್ಲ ಸುಮಾರು ಸಾತಿ ಪಾತೆರು ಅಂತ ಅಕ್ಲಿಗೆ ದಾನೆ ಮಾರ ಮಲ್ಲ ಇಲ್ಲು ಮಲ್ಲ ಬಂಗಾರು ಮಲ್ಲ ಮನಸ್ಸು ಈ ಇಲ್ಲದ ಉಲಾಯಿ ಬತ್ತಿ ಬೊಕ್ಕ ಗೊತ್ತಾಂಡ ಬುದ್ಧಿ ಮಲ್ಲ ಇಲ್ಲಲ್ಲಿ ಇತ್ತನಕಲ್ನ ಪೂರ ಮನಸ್ಸು ಮಲ್ಲ ಇಜ್ಜಿ ಮನಸ್ಸದಲೈ ಕುರ್ತೆಲು ಅಂಬಿ ನನಲ ಪನೋಡಿ ನರಮ್ಮನಿಯ ನಂಬಿ ದಾದ ಬುದ್ಧಿ ದಾದ ಪನ್ಲೆ ಆಸ್ತಿ ಉಂಡು ಅಂತಸ್ತುಂಡು ಆಸ್ತಿ ಬೋಡು ಅಂತಸ್ತು ಬೋಡು ಬನ್ನಗ ಕೊಣದನ ಪೋನಗ ಕೊಣಪ್ಪನ ಇಪ್ಪುನ ಮೂಜಿ ದಿನತ್ತ ಬ್ಯಾರ ಒಂಜಿ ದಿನ ಪುಟ್ಟಿಯರೆ ಒಂಜಿ ದಿನ ಬದುಕಿಯರೆ ಒಂಜಿ ದಿನ ಸೈಯರೆ ಪುಟ್ಟು ಸಾವು ಪನ್ಪುನಂಚಿತ್ರ ನಡುಟು ಕಟ್ಟದ ಬೂರ್ದಿಪ್ಪುನಂಚಿತ್ರ ನಮ್ಮ ದೇಹ ಯಾಪ್ಪಗಲ ಶಾಶ್ವತ ಅತ್ತ ಬುದ್ಧಿ ನಮ್ಮ ಮಲ್ತನ ಎಡ್ಡೆವೋ ಉಂಡ ಅವು ಮಾತ್ರ ನಮ್ಮ ಪೋಣಗಲ ಕೊನೋರಾಪುನ ನಮ್ಮ ಮಲ್ತನ ಹಾಲುವ ಉಂಡು ಐನು ಮಾತ್ರ ನಮ್ಮ ಕೌಲು ಅನುಭವಿಸೋರಾಪುನು ನಮ್ಮ ಎಡ್ಡೆ ಮಲ್ತಂದ ಮಾತ್ರ ನಮಕ್ ಎಡ್ಡೆ ಲೋಕ ನಮ್ಮ ಹಾಲು ಮಲ್ತಂಡ ಮಾತ್ರ ನಮಕ್ ಹಾಲು ಲೋಕ ಮೂಲು ಉಪ್ಪುನ ಮೂಜಿ ದಿನತ್ತ ವ್ಯವಸ್ಥೆಗೆ ಅಮ್ಮೆರೆಗೆ ಹಾಕುನ ಅಮ್ಮೆರ್ನ ಮೆಯ್ತ ಮಿತ್ತ ಕೈ ಮಲ್ಪುನ ಅದೇ ಮುಟ್ಟ ಎಲ್ಲಿಯ ಮನಸ್ಸಾಗ್ಲಿ ಎತ್ತೀರತಿ ಅಯ್ಯ ಓ ನಿಕ್ಲೆ ಬಹುಶಃ ಎನ್ನ ಮಲ್ಲ ಇಲ್ಲನು ತೂಯಾರು ಮಲ್ಲ ಇಲ್ಲದ ಉಲಾಯಿತ್ತಿನಕಲ ಮನಸ್ಸುಲ ಮಲ್ಲೆ ಪೂಂದು ನಿಕ್ಲೆ ಎನ್ಯಾರು ಗೊತ್ತುಂಡೆ ಅಯ್ಯ ಎಂಕ್ಲ ರಾತ್ರಿ ದಾದನ ಸ್ವರಕ್ಕೆ ತುನಗ ಜವನೆ ಬರ್ತದೆ ಎನ್ನ ಮೇಯ್ಕಿ ಕೈ ಬಾಡೋದು ಎನ್ನ ಮಗೆಪ್ಪ ಅವು ಎಂಕ್ಲ ಮಾತ ಕೇಣೊಂದಿತ್ತ ಎಂಕ್ಲ ಏತೋ ದಿಕ್ಕಡು ಪೋನಗ ಎಂಕ್ಲ ಮನಸ್ಸಿರ್ಲತ್ತು ನಂಜೆ ಎಡ್ಡೆ ಇಲ್ಲು ಕಟ್ಟೋಡು ಮಲ್ಲ ಜನ ಆವೋಡು ಮಲ್ಲ ಗಾಡಿ ತಿರ್ಗೋಡು ಈತು ಬಂಗಾರ ಪಾಡೋಡು ಅಂಚ ಮಲ್ಪೋಡು ಇಂಚ ಮಲ್ಪೋಡು ಕೂಡ ಏತೋ ಸರ್ತಿ ಅಮ್ಮೆರ್ಡ ಯಾನ್ ಕುಲೊಂದು ಪಾಣದಿತ್ತೆ ಅಮ್ಮೆರ್ ತುಳಿ ಆತು ಮಲ್ಲ ಜನಕುಲುಳ್ಳೇರು ಮಲ್ಲ ಮಲ್ಲ ಇಲ್ಲುಂಡು ಅಕ್ಲಿ ಏತು ಕುಸಿಟಿಪ್ಪೇರಿ ನಮಕ್ ದಾಲ ಇದ್ದನ್ನಕ್ಲಿಗೆ ನಂಕ್ ನೆಮ್ಮದಿದ್ದಿ ನೆಮ್ಮದಿದ್ದಿ ಆಂಡ ಇತ್ತೆ ಒಂಜಿ ಇಸೆ ಗೊತ್ತಾಂಡಯ್ಯ ಏಪಲ ಕಾಸುತ್ತಿನಾಗ ನೆಮ್ಮದಿ ಪೂಜೆ ಪನ್ಪುನವು ಇತ್ತೆ ಗೊತ್ತಾಂಡೆ ನೆಮ್ಮದಿ ಒಲ್ಪಪ್ಪುನು ಗೊತ್ತುಂಡೆ ಕಾಸು ಡತ್ತು ದಾಲ ಇದ್ದನ್ನಂಚಿನ ಗುಡ್ಚಿಲಿಡಿ ಏರುಪ್ಪೆ ಅಕ್ಲೆಗಿತ್ತಿನ ನೆಮ್ಮದಿ ಈತು ಮಲ್ಲ ಮಾಲಿಗೆದೆಲ್ಲ ಇಜ್ಜಿ ಪನ್ಪುನಂಜಿ ಎಂಕ್ಲೆ ಗೊತ್ತಾಂಡಯ್ಯ ತುಳಯ್ಯ ಓ ದೂರದ ಗುಡ್ಡೆ ಕಣ್ಣಿಗೆ ತೂಯರ ಮೆತ್ತೆ ನಾನು ಪನ್ಪೇರು ನಿಕ್ಲ ಅಂಚನೆ ಆಲೋಚನೆ ಮಲ್ತಾರೆ ಈತು ಮಲ್ಲ ಇಲ್ಲು ಇಲ್ಲದ ಉಲ ಇತ್ತಿನಕ್ಲು ಏತು ಎಡ್ಡೆ ಉಪ್ಪಿருந்து ಅಂಚತ್ತಯ್ಯ ಮಲ್ಲ ಇಲ್ಲು ಏತೆ ಮಲ್ಲೆಪ್ಪು ಅಂಡ ಇಲ್ಲದ ಉಲ ಇತ್ತಿನಕ್ಲ ಮನಸ್ಸು ಮಲ್ಲೆ ನಂದು ಪಿದ ಇತ್ತಿನಕ್ಲ ಏರ್ಲ ತೆರಿದು ಜೇರು ಪ್ರತಿ ಒಂಜಿ ಇಲ್ಲದ ಏನಲ್ಲ ಇಲ್ಲದ ಉಲ ಹಿಡಿತಿನ ಎಲ್ಲ ಸಮಸ್ಯೆಲು ಸಾವಿರ ಉಪ್ಪುಂಡು ಅಂಡ ಪಿದ ಹಿಡಿತಿನ ಜನಕ್ಕಲಿಗೆ ಅವು ಗೊತ್ತಾಪುಜಿ ಅರ್ಥ ಅಂಡ ಎಂಕಲ ಬಾರಿ ಬೇಜಾರಾಂಡ್ ಯಾನ ಸಾಂಕಿನ ಎನ್ನ ಮಗೆ ಎನ್ನ ಆಸ್ತಿಗೆ ಬೋಡದು ಎನ್ನ ಇಲ್ಲಿಗೆ ಬೋಡದು ಪುಟ್ಟಾಯಿನ ಅಮ್ಮೇರ್ನ ಮಿತ್ತ ಕೈಪಾಡಿ ಎಂದು ಬಂಡ ನನ್ನ ಇಂಚಿತ್ತಿನ ಅರಮನೆ ತಂಚಿನ ಇಲ್ಲಿ ಎಂಕ್ ಬೋಡಯ ದಾಯೆ ಇನ್ನಿ ಪುಟ್ಟುದು ಎಲ್ಲೆ ಸೈಪಿನ ಎನ್ನಂಚಿನ ಪ್ರಾಯದಾಯಗ ಇಂಚಿತ್ತಿನ ಮಲ್ಲೆ ಇಲ್ಲು ದಾಯೆ ಎಂಕ್ ನಿಕ್ಲೇನು ತೂನಗನೆ ಅಂದಾಜಾ ಪುಂಡ್ಯ ನಿಕ್ಲು ಬಹುಶಃ ಗುಡಿಚಿಲ್ಡು ಉಪ್ಪುನಕಲು ಗುಡಿಚಿಲ್ ಎಜ್ಜಿ ಎಂಕ್ಲೆಗ್ ಎಂಕ್ಲೊಂಜಿ ತೊಟ್ಟೆ ಉಂಡು ನೀಲಿ ಆಕಾಶನೇ ನಾಲು ಬುಡೆಟ್ ನಾಳೆ ಕಂಬ ಒಯ್ತು ಕಟ್ಟುನೆ ಐಟು ನಿಕ್ಲು ಏತು ಸಂತೋಷಡು ಉಳ್ಳರಿಯ ಆ ಸಂತೋಷ ಎಂಕಲ ಬೋಡು ಬುಡಿ ಎನ್ನ ಮಗಕ್ಕೆ ಎನ್ನಡ ಇತ್ತಿನ ಆಸ್ತಿ ಸಂಪತ್ತನ್ನು ಪೂರ ಆಯ ದಾನೆ ಫೋನ್ಲ ಮಲ್ತನಡು ಆಗ ಕೊರ್ದು ಯಾನ ನಿಕ್ಲ್ನ ಒಟ್ಟುಗು ನಿಕ್ಲ ಗುಡಿಚಿಲ್ಡು ಬದುಕೇರೆ ಕೊಂಚ ಅವಕಾಶ ಮಲ್ತು ಕೊರೋಡು ನಿಕ್ಲು ಬುದ್ಧಿ ಮನುಷ್ಯ ಮನುಷ್ಯನ ಸಂಬಂಧ ಮನಸ್ಸು ಮನಸ್ಸುದ ಸಂಬಂಧ ಕೃತಯುಗಟ್ಟಾನ್ಲ ಒಂಜಿ ಕ್ರಮ ಇತ್ತಂಡು ರಕ್ಕಸೇರು ಪೂರ ಪಾತಾಳೊಡಿತ್ತೇರು ದೇವತೆಲು ಪೂರ ಸ್ವರ್ಗೊಡಿತ್ತೇರು ನಡೂಟು ಭೂಲೋಕ ಇತ್ತಂಡು ತ್ರೇತಗಾನಗ ಒಂಜಿ ಚೂರು ಕೈತಲ್ ಬತ್ತಂಡು ರಕ್ಕಸೇರು ಪೂರ ಲಂಕೆಡಿತ್ತೇರು ದೇವೇರ್ನಕಲು ಪೂರ ಅಯೋಧ್ಯೆ ಹಿಡಿತೇರು ನಡೂಟು ಕಡಲಿತ್ತಂಡು ಅವೇ ದ್ವಾಪರಗಾನಗ ಕುಡ ಒಂಜಿ ಚೂರು ಮುಟ್ಟಾಂಡು ರಡ್ಡು ಗೋಡೆದ ನಡೂಟು ಕೌರವೇರು ಪೂರ ರಾಕ್ಷಸರಾಯರು ಪಾಂಡವೇರು ಪೂರ ದೇವತೆಲಾಯರು ಇಲ್ಲದ ನಡುಟೊಂಜಿ ಗೋಡೆ ಇಡ್ತಂಡು ಆಂಡ ಈ ಕಲಿಯುಗಕ್ಕಾನಗ ಐಡ್ದಲ ಮುಟ್ಟಾತಂಡು ಒರ್ಯನೇ ಮನಸ್ಸಿಡು ರಕ್ಕಸೆಲಾಯನೆ ಎಡ್ಡೆಂತನ ಎಲಾಯನೆ ನಮ ಒಂಜಿ ಅಮ್ಮೆ ಆಯ್ನ ಆಲೋಚನೆ ಮಲ್ಪೊಡು ಒಂಜಿ ಬಾಲೆನು ಸಾಂಕಣಗ ಈ ಬಾಲೆ ಎಲ್ಲೆ ಎಂಕ ಆಕಬೇಂದು ಪನ್ಪುನ ಒಂಜಿ ನಿರೀಕ್ಷೆ ಆ ಅಮ್ಮೆ ಆಯ್ನ ಗೊತ್ತಿತ್ತಂದ ಆ ಬಾಲೆ ಎಲ್ಲಿ ಪುನಗನ ಆಯ್ನ ಪೂಜೆಂಕದ ದಕ್ಕುಜೇನ ಅಪಗಂದ ಮನಸ್ಸು ಮನಸ್ಸುದ ಸಂಬಂಧಲು ಓಡೆ ಹಾಲಾನಂದಕೇಂಡ ಇಲ್ಲು ಮಲ್ಯಾನಗ ಇಲ್ಲು ಮಲ್ಯಾಯಿಲೆಕನೆ ಮನುಷ್ಯತ್ವ ಮನಸ್ಸುದ ಸಂಬಂಧಲು ಹಾಲಾಂಡು ಅಂದ ಎಂಕ್ಲೆಗ್ ಒಂಜಿ ಸಮಾಧಾನ ಎಂಜಿನ ಗೊತ್ತುಂಡಿ ಇನಿಕೆ ಆನೆ ಎನ್ನ ಮಗಟ್ಟ ಪನ್ಪೆ ನಮ್ಮ ಬೆಂದು ತಿನ್ನಂಡಲ ಅವ ಮಗ ಎನ್ನ ಪುನಃ ಬತ್ತವರ ಪಣವಿಜ್ಜಿಂಡಲ ತೊಂದರೆ ನಮಕ್ ಶ್ರೀಮಂತಿಗೆ ಆಮೇಲೆ ಅವು ತೊಟ್ಟೆ ಪರಿತೀನಿ ನಮ್ಮ ಎಲ್ಲೆಂಜಿ ಬೇತೆ ತೊಟ್ಟೆ ನಿಗಂಟು ಮಲ್ತಿತ್ತು ಎಲ್ಲಿ ಇಲ್ಲು ಅಟ್ಟುನೆ ತೊಟ್ಟೆನೆ ತೊಟ್ಟೆನೆ ಅಪಗ ಈರ್ಲ ಒಂಜಿ ಆಲೋಚನೆ ಮಲ್ಪೋಡು ಜೋಕುಲೆಗೆ ಆಸ್ತಿ ಮಲ್ಪುನತ್ತು ಜೋಕುಲೇನೆ ಆಸ್ತಿ ಮಲ್ಪಲಿ ಎನ್ನ ಮಗಕ್ಕೆ ವಿದ್ಯೆ ಇಪ್ಪಂದ ಇಪ್ಪು ಸ್ವಾಮಿ ಸಂಸ್ಕಾರ ಉಂಡ ತಾಯರ ಕಾರಣದಾದ ಗೊತ್ತು ಎಲ್ಲಿಯ ಇಲ್ಲಿತ್ತುಂಡು ದುಂಬು ಅಪಗ ಒಂಜಿ ಕೋಣೆ ಇತ್ತುಂಡಲ್ಲ 10 ಜನ ನಕಲು ಮಾತ ಮೇಯ್ಕು ಮೇಯ್ ತಾಂಟೊಂದು ತೆಲ್ತೊಂದು ಪಾತಿರೊಂದು ಒಂಜೇ ಇಲ್ಲಲ್ತೀರು ಸಂಬಂಧ ಮುಟ್ಟ ಇತ್ತುಂಡು ಇಲ್ಲು ಮಲ್ಯಾಂಡು ಕೋಣೆಲು ಮಲ್ಲ ಮಲ್ಲಾಯ ಒಂಜೊಂಜಿ ಜನಕುಲು ಒಂಜೊಂಜಿ ಕೋಣೆಗೆ ಪೋಯೇರಿ ಒರಿಯರಿ ಒಂಜೊಂಜಿ ದಿಕ್ಕಿಡು ಕೆಪ್ತಂಡೆ ಕೈ ಪತ್ತೊಂದು ಏರೇರ್ಡ ಪಾತಿರೊಂದು ತಿರ್ಗೇರಿ ಸುರು ಮಲ್ತೀರಿ ಅಪಗ ಇಲ್ಲದ ಉಲೈದ ಸಂಬಂಧ ದೂರಾಂಡನ್ನ ಏರ ಮೂಜಂದಕ್ಲನ ಸಂಬಂಧ ಮುಟ್ಟಾಂಡು ಅಂಚಾದೆ ಈ ಅಮ್ಮೆ ಮಗೆ ಪನ್ಪುನ ಸಂಬಂಧ ದೂರಾಪುನು ಎಂಕ್ ಒಂಜಿ ಅಮ್ಮೆ ಇತ್ತುಂಡು ನಾನೊಂಜಿ ಅಮ್ಮೆದಲ್ಲ ಎಂಕ್ ದಿನ್ನ ಒಂದು ಈರೆಲ್ಲ ಯಾನು ಸಾಂಕು ಎನ್ನ ಬರ್ಪರ್ದ ಎನ್ನೊಟ್ಟಿಗೆ ಬಲೆ ಒಟ್ಟಿಗೆ ಪೋಯ್ ಬೊಕದ ಬಲೆ ಅಂಚ ಬುಕ ಇರು ಮಲಾಲ ಬುಡಿಯಾರಿ ಎನ್ನ ಕೃತಕ ಕನ್ನಡ ತೋಜು ಎಂಕ ಮಿತ್ತ ಸ್ವಿಂಕ ಬಾರಪುನು ಎಂಕ ಸ್ವಿಂಕ ಬರ್ರಾಪುನು ನನ್ನ ಸ್ವಿಂಕ ಬಿದೈ ಬಾರ ನನ್ನ ಸ್ವಿಂಕನ ಮಿತ್ತೆ ಕೃತಕ ಕಣ್ಣು ನ ಸಮಾಜ ಹಾಲಾಯಿನಿ ಎಂಚ ಗೊತ್ತುಂಡೆ ದುಂಬು ಮಾತ ನರಮಾನಿ ತೂಯಿನೇನು ಕುಡೋರೆ ಸಾಕ್ಷಿ ಪಣೊಂದಿತ್ತೆ ತೂಯಿನೇನು ಪಂಡದಿಪ್ಪುನಗ ಸಮಾಜ ಪೊರುಳುಡ್ ನಡ್ತೊಂದಿತ್ತು ಇತ್ತೆ ನಿಕ್ಕಲೆಕ್ಕತ್ತಿನ ಮಲ್ಲಕ್ಲು ಏಪ ಆ ಕೃತಕ ಕನ್ನಡ ದೂದು ವ್ಯವಹಾರ ಮಲ್ಪೆರೆ ಸುರು ಮಲ್ತಾರತ ಐಡ್ದು ಬುಕ್ಕ ಪ್ರತಿಯೊಂಜಿಲ ದೂರ ಆಯಿನನ್ನ ಅಂಚಾದಿ ಇರ್ದಾಲ ಬೇಜಾರು ಪೊಡ್ಚಿ ಇತ್ತೆ ನಡತ್ತು ನಾವು ಮತ್ತೊಂಜಿ ಕಣ ನೆನ್ನಿಲೆ ಆ ನಿಜವಾದಲ ಈರ್ನ ಮಗೆಲ ಎಡ್ಡೆನ್ನಾರಿ ದಾದನ ಆರ್ನೊಂಜಿ ಈ ಪೊರ್ತುಡು ಆರ್ನ ಗ್ರಾಚಾರ ಎಡ್ಡೆಜ್ಜಿ ತೋಜೋಡು ಓಡೆ ಮುಟ್ಟ ಮಲ್ಲೆ ಮಲ್ಲಾತಿಗೆ ಬತ್ತದನ್ನ ಪಂಡ ಅಮ್ಮೆ ಮಗನ ಮಿತ್ತ ಕೈ ಮಲ್ಪುನು ಉಡೆದ್ದಿ ಕಂಡನಿಯಾಗ ಇಸಬಾಡ್ನು ಅದೇ ಮುಟ್ಟಲ ನಮ್ಮ ಸ್ಥಿತಿ ಬತ್ತಿ ಎತ್ತನಂದ ಬಂಡ ನೆರ್ದು ಪಾಪದ ಸಂಬಂಧದ ಬಿಲೆ ಸಂಬಂಧದ ಬಿಲೆ ಗೊತ್ತಾವು ಈರಿ ದೋಲದಿ ಮಂಡೆ ಚಾಲ್ಪುಂಡಿ ಈರಿ ಎಂಕುಲ್ನೊಟ್ಟಿಗೆ ಎನ್ನ ಫಲ ಎನ್ನ ಅಮ್ಮೆ ಎನ್ನ ಮಗಕ್ಕೆ ಕುಡೊಂಜಿ ಅಮ್ಮೆ ಇದ್ದಾಲ ಮಂಡೆ ಚಾಲ್ಪು ದೈನಿಲಿಕೆ ಬಚ್ಚದ ಸಿರಿಯೇ ಮರನಿಲಿಕೆ ಬಕ್ಕಿದ ಸೊರಣೆ ದೈನಿಲಿಕೆ ಬಚ್ಚದ ಸಿರಿಯೇ ಮರನಿಲಿಕೆ ಬಕ್ಕಿದ ಸೊರಣೆ ಓಡೊಮ್ಮೆ ಬೆಲ್ಲಿದ ಪರ್ಪ ತೂಲೆಣ್ಣ ಒರ ತೂಲೆಣ್ಣ ಓಡೊಮ್ಮೆ ಬೆಲ್ಲಿದ ಪರ್ಪ ತೂಲೆಣ್ಣ ಒರ ತೂಲೆಣ್ಣ ಒರ ತೂಲೆಣ್ಣ ಒರ ತೂಲೆಣ್ಣ. ಎಷ್ಟು ಜನುಮದ ಪುಣ್ಯ ಬಂದೊದಗಿತು ಎಷ್ಟು ಜನುಮದ ಪುಣ್ಯ ಬಂದೊದಗಿತು ಎಷ್ಟು ಧನ್ಯರೋ ನಮ್ಮ ಹಿರಿಯರು ಎಷ್ಟು ಧನ್ಯರೋ ನಮ್ಮ ಹಿರಿಯರು ಎಷ್ಟು ದೇವತೆಗಳು ನಮಗೆ ಹರಸಿದರು. ಎಷ್ಟು ದೇವತೆಗಳು ನಮಗೆ ಹರಸಿದರು ದೃಷ್ಟಿಗೋಚರ ನಮ್ಮ ವ್ಯಾಸ ವಿಠಲ ದೃಷ್ಟಿಗೋಚರ ನಮ್ಮ ವ್ಯಾಸ ವಿಠಲ ಹರಿಬಲ್ದ ಶ್ರೀ ಹರಿಬಲ್ದ ಹರಿಬಲ್ದ ಮಲ್ಮಾನಸಖಿ ಶ್ರೀ ಹರಿ ಬಂದ ಮನ್ಮಾನಸಖಿ ಇಂದಿರೆ ರಮಣ ಮುಕುಂದ ಆನಂದದಿ ಇಂದಿರೆ ರಮಣ ಮುಕುಂದ ಆನಂದದಿ ಬಂದ ಹರಿ ಬಂದ ಶ್ರೀ ಹರಿ ಬಂದ ಮನ್ಮಾನಸಖಿ ಶ್ರೀ ಹರಿ ಬಂದ ಮನ್ಮಾನಸಖಿ ಬಂದ ಮಲ್ಮಾನಸಖಿ ಶ್ರೀ ಹರಿ ಬಂದ ಮಲ್ಮಾನಸಖಿ. ಕರೆದುಳು ಪರಜುವಾಗ ಗುಜರಾರಿಗೆ ಗರುಜದಿ ಬಗುತರ ಕೊನೆ ಬಬಗೆ ಉಲಗ ಭೂಷಣನ ಕುಮಾರ ಗಜವದನ ಜರನ ಕಮಲಗೆ ಆರತಿ ಎತ್ತಿರಿ ಆರತಿ ಬೆಳಗಿರಿ ಗಜಮುಖದ ವಾಗಿ ಗಣಪ. ಯಕ್ಷ ತೆಲಿಕೆ.